ಗೋಣಿ ಗೋಣಿ ನಿಂದು ಆಲೆಜ್ಜದು ಅಂಚ ನಾನು ಅಡಿಗೆ ಅರ್ಪ ನಾ ಮೂಲೆ ಬರ್ಪ ನಿಂತ ನೋಡು ಮೆನ್ನ ಕುಂಚು ಹೋಗ ನೀರು ಸರಿ ಕುಡಿ ಗೋಂಟು ಬಂಡೆ ಗೋಗುರಪ್ಪೆ ನೀನೆಂತ ಮಾಡುದು ಹಾಗೆ ಅಲ್ಲ ವಿಶ್ವಾಸ विश्वास और मारे का तो मैंने ना ದೇವರೇ ಎಕ್ಸಾಮ್ ಸೋಮವಾರಕ್ಕೆ ಸೋಮವಾರಕ್ಕೆ ಹಾಯ್ ಮಗ ಅಜ್ಜಿ ಎಂಚೊಲ್ಲಾರು ದಾಣೆ ಸುದ್ದಿ ಇಜ್ಜಿ ಬೈಜ್ಜಾರು ಅವನಿಗೆ ಲೈಟ್ ತಗದು ಮಾಡಲಿ ಬೈ ಅವಳು ತಗೊಂಡು ಲೈಟ್ ಮಾಡಿ ಇಬೇ ಮಂಟೆ ಅವಳು ಉಂಡು ಉಂಡು ಅವು ತೆಕ್ಕದು ಅಜ್ಜಿ ಎಂಚೊಲ್ಲಾರು ಸೌಖ್ಯನಾ ಬಲೆ ಪಾತಿರ್ಗ ಬರುವರಿತ್ತೆ ಪೂರ ಶೋಭಾ ಹಾಗೆ ಪೂರ ಕೊಡದಾನೆ ಅರ್ಧಡೆ ಬದ್ದು ಬಲ್ತಿ ನೀರು ಅಜ್ಜಿ ಈಗ ಸೆಕೆ ಒಂದು ಈಗ ವಾರ್ಡೆ ಕೊಡಿ ಫ್ಯಾನ್ ಬಾರ್ದು ಶೋಭಾ ಯಾಂಬರ್ ಪೂಜಿ ದಾಯಿಗ್ಯಾ ಅಜ್ಜಿದ ಇಡ ಕೋಪ ಎಂಟದ ಕೋಪ ಯಾಂದದ ಮಂತದೆ ಯಾಂದದ ಮಂತದೆ ಅಜ್ಜಿದ ಕೋಪ ಓಕೆ ಯಾಂದಾದ ಮಂತದೆ ದಾಯ ಮಗ ಶೋಭಾ ಎಂಟದ ಕೋಪ ಅಜ್ಜಿದ ಓಕೆ ಯಾಂದಾಯದು ನಾನಿ ಯಾಕೆ ಕೋಪ ಅಜ್ಜಿ ಹತ್ರ ಓಕೆ ನಾನಿ ಯಾಕೆ ಕೋಪ ಅಜ್ಜಿ ಕೋಡಿರ ಅರ್ಧದ ಬದ್ದು ಬರ್ತೀನಿ ಐತಿಗೆ ಐಕಾಲು ಕೋಪಗೆ ಈ ಪರಬುಗು ಕೋಡೆ ಮುರಣಿ ನಮ್ಮ ನೆನೆ ಪೇಜಿ ಆಡತ್ತ ಕೋಡೆಗು ಮಸುಡಿಗೆ ಲಾಸ್ಟ್ ಆಡು ಅತ್ತ ದಸರಾ ಲಾಸ್ಟ್ ಆಡು ಅಂಚೊಂದ ಬಿಸಿತಿರೋದು ಅದನ್ನ ಪಾಪ ಅರ್ಥ ಮಾಡ್ಬೋದು ನಮ್ಮ ಅವನ ಪೂರ ಅರ್ಥ ಮಂತದ್ದು
ಪಾತಿರೋದು ಅತ್ತೆ ಅಜ್ಜಿ ಯಾ ಬನ್ನ ಸರಿ ಆತೆ ಅಜ್ಜಿ ಪಾತಿ ಅಜ್ಜಿ ಕೋಪನ ಎಂಡದಾಯ ಕೋಪ ಶೋಭಾ ಎಂಡದಾಯ ಕೋಪ ನನ್ನ ಹೆಸರು ಪೂಜಾ ಕವಿತಾ ಪುರವಲೇರು ವನಿತಾ ಪುರವಲೆ ಅಜ್ಜಿ ಪೋಂಡು ಐಕೆ ಅಲ್ಲೇ ಕೋಪರ್ ಪಿನ್ ಸೋಬಾಗು ಅಜ್ಜಿ ಪಾತೇರು ಜೊತ ಅಜ್ಜಿ ರಿಕ್ಷಾ ಬಂದ ರಿಕ್ಷಾ ಬೋಲೆ ಅಂಜಿ ರಿಕ್ಷಾ ಉಂಡು ರಿಕ್ಷಾ ಬೋಲೆ ಗೊಬ್ಬುನ ಆಯ್ನ ಆಯ್ ಹೋಯ್ ಡ್ಯಾನಿ ಗೊಬ್ಬೆ ಅದು ಹೋಯರಾ ಅಜ್ಜಿ ಕುಯ್ನಿಯ ಬರ್ಕೊಂಡು ಹೋಗುನ ಅಜ್ಜಿ ಓಲೇರು ಪೂರ ರಂಗನಾಥ ಊಟ ತಾಯಿ ಊಟ ಆಯಿತು ನಿಮ್ದಾಯ್ತಾ ಹಾಯ್ ಊಟ ಆಯ್ತಾ ರಂಗನಾಥ್ ಅವರೇ ಯಾಕೆ ಅಳುದು ಅಳುದು ಯಾಕೆ ಕನ್ನಡ ಬರುತ್ತೆ ತಾಯಿ ಖಂಡಿತ ಬರುತ್ತೆ ಕನ್ನಡ ಮಾತಾಡ್ತೇನೆ ಮಂಗಳೂರು ಭಾಷೆ ಮಾತಾಡ್ತೇನೆ ಸುರೇಖಾ ಹಾಯ್ ನಾನು ಕವಿಗಳು ತಾಯಿ ಓ ನೀವು ಕವಿಗಳ ಕವಿಯಾ ಕವನ ಹೇಳ್ತೀರಾ ಸುರೇಖಾ ಮಹಾಲೆ ಯಾರಿದು ಹೇಳಿ ಹಾಯ್ ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ ಮಾತ್ರ ಬಂದರೆ ಬಂದೊಂದು ಲೈಕ್ ಕೊಟ್ಟೋಗಿ ಆಯ್ತಾ ಒಂದು ಕವನ ಹೇಳಿ ನೋಡೋಣ ಜೀವ ಹೂವಾಗಿದೆ ನನ್ನದೇ ರಚನೆ ಧಾರಾವಾಹಿ ಹಾ ಯಾವುದರಲ್ಲಿ ಜಿ ಕನ್ನಡವಾ ಜಿ ಕನ್ನಡ ಸನ್ಮಾನ ಮಾಡಿದರು ನನಗೆ ಹೌದಾ ಈಗ ಉಂಟ ಧಾರಾವಾಹಿ ನಾನಂದರೆ ಜಾಸ್ತಿ ಸೀರಿಯಲ್ ನೋಡೋದಿಲ್ಲ ನಿಮ್ಮ ಹೆಸರು ತಾಯಿ ನನ್ನ ಹೆಸರು ಭಾರತಿ ಅಂತ ಇದರದ್ದು ಹೆಸರು ಕುಡ್ಲ ಬಿರ್ವಾಸ್ ಅಂತ ಅಂದರೆ ಮಂಗಳೂರಲ್ವಾ ಹಾಗೆ ಕುಡ್ಲ ಬಿರ್ವಾಸ್ ಅಂತ ಇಟ್ಟರು ನಂದು ರಿಯಲ್ ನೇಮು ಭಾರತಿ ನಿಮ್ಮ ಹೆಸರು ರಂಗನಾಥನ ಹಾಗಾದ್ರೆ ಜೀವ ಹೂವಾಗಿದೆ ನಿಮ್ಮದು ಸೀರಿಯಲ್ಲ शोभा ओला ಈ ವರ್ಕ್ ಜಪ್ಪು ಕಡ್ದ ಇಲ್ಲ ಬರ್ರಿಗೆ ನಾನು
ಚಂದ ಭಾರತೀಯವರ ಮನೆಗೆ ಬಂದರೆ ತುಂಬ ಆನಂದ. ನಿಮಗಾಗಿ ಕಾದಿದೆ ಭಾರತೀಯವರ ಮನೆಯಲ್ಲಿ ಪೀಠ. ನೀ ಬಂದು ಸ್ವೀಕರಿಸ ಭಾರತಿ ಅವರ ಮನೆಯಲ್ಲಿ ಪ್ರಸಾದ ಊಟ. ಚಾಮುಂಡಿ ತಾಯಿ ನಿಮ್ಮ ನೋಡಲು ಎಂಥ ಚಂದ. ಒಳ್ಳೆಯದಾಗಿದೆ, ಚಂದ ಉಂಟಾಯ್ತಾ ನಿಮ್ಮದು ಈ ಕವಿ ಕವನ ಅಲ್ವಾ, ತುಂಬ ಚೆನ್ನದಾಗಿದೆ. ಚಾಮುಂಡಿ ತಾಯಿ ನಿಮ್ಮ ನೋಡಲು ಎಂಥ ಚಂದ, ಭಾರತೀಯವರ ಮನೆಗೆ ಬಂದರೆ ತುಂಬ ಆನಂದ. ನಿಮಗಾಗಿ ಕಾದಿದೆ ಭಾರತೀಯವರ ಮನೆಯಲ್ಲಿ ಪೀಠ. ನೀ ಬಂದು ಸ್ವೀಕರಿಸ ಭಾರತಿ ಅವರ ಮನೆಯಲ್ಲಿ ಪ್ರಸಾದ ಊಟ. ಚಾಮುಂಡಿ ತಾಯಿ ನಿಮ್ಮ ನೋಡಲು ಎಂಥ ಚಂದ. ಹೌದು ತಾಯಿ, ಥ್ಯಾಂಕ್ ಯು. ತಲೆ ಮೇಲೆ ಕೈ ಇಡಬೇಡ ತಾಯಿ. ಇಲ್ಲ ಇಲ್ಲ, ತಲೆ ಮೇಲೆ ಕೈ ಇಡುವುದಿಲ್ಲ. ಊಟ ಆಯ್ತಾ ನಿಮ್ಮದು? ಯಾವ ಊರು ನಿಮ್ಮದು? ಬ್ಯಾಂಗ್ಳೂರಾ? ಶೋಭಾ, ನಿಮಗೆ ಚಾನಲ್ ಉಂಟಾ? ಯೂಟ್ಯೂಬ್ ಚಾನಲ್ ಇದೆಯಾ ನಿಮ್ಮದು? ಯೂಟ್ಯೂಬ್ ಉಂಟಾ? ಶೋಭಾ ಒಳ್ಳೆಯ ಕುಂಬಳಕಾಯಿ ಮುಟ್ಟಿದವರೇ, ಕೋಪ ಬಂದರೆ ಮೆಣಸಿನಕಾಯಿ ಸಮೂಹವರೇ ಸಭಾ. ಭಾರತೀಯವರೇ, ಕೋಪ ಬರುವುದಿಲ್ಲ ಆಯಿತಾ? ನನಗೆ ಕೋಪ ಬರುವುದಿಲ್ಲ. ನಾನು ಕೋಪ ಎಲ್ಲ ಸೀರಿಯಸ್ ಆಗಿ ತಗೊಳ್ಳೋದಿಲ್ಲ. ಕೋಪ ಎಲ್ಲವನ್ನು ಸರ್ವನಾಶ ಮಾಡ್ತದೆ, ಅದಕ್ಕೆ ಕೋಪ ಬೇಡ. ಕೋಪ ಬೇಡ. ಎಂಥ ಕೋಪ ಇದ್ದರೂ ನಮ್ಮನ್ನು ನಾವು ಸರಿಪಡಿಸಿ ತಿದ್ದಿ ನಮಗೆ ನಾವೇ ಸಮಾಧಾನ ಮಾಡಿಕೊಂಡು ಇರಬೇಕು ಅಲ್ವಾ? ಕೋಪ ಯಾಕೆ ಬೇಕು? ಕೋಪ ಮಾಡೋದು ಅದೇನು ಅನಾಚಾರ. ಕನ್ನಡ ಬರ್ಪೂಜೆ ಸಹ ಬಾತೇರು ಆರು ಕವನ ಬರೀತೀರಿ ತುಳುಗೆ. ನಮ್ಮ ಭಾಷೆ ಮಂಗಳೂರು ಭಾಷೆ ಆಯ್ತಾ, ತುಳು ಭಾಷೆ ಇರ್ತೇವಲ್ಲ ಅದು. ದಾದಯ ತೆಲ್ಪುನಿ ಊಲಿರಿಯ ಪೂರ ಶೋಭಾ. ವನಿತಾ ಹಾಯ್, ಲೈಕ್ ಗೊರಿ ಬಂದಾಗನೆ ಗೊರಿಯ ಗೊತ್ತಾ? ನಿಂದ ಕೇರಳು ಬಂದಿದ್ದು ಶೋಭಾ ಗೊರ್ಪಲೀರ ಗೊತ್ತ ಬೊಕ ಇಂಚೊಲ್ಲರ್ ಬಾದ ಸೌಖ್ಯನಾ? ಸ್ಟೇಟಸ್ ಕಂಟಿನ್ಯೂ ಇದ್ಯಾ? ಮನಸ್ಸು ಬರ್ತದೆ ಅವನೇ ಪಾಡ್ನಿಯ ಮನಸ್ಸಿನ ಮಾಡಿ ಎಂಚಿನ ಅವರ ಸಣ್ಣ ಬಣ್ಣಗಿರುವ ಜನ ಬರ್ತೀರಿಯ ಶೋಭಾ ಬೊಕ್ಕ ಇಜ್ಜಿಯ ರಂಗನಾಥಾಯಂ. ನನಗೆ ಕನೆಕ್ಟ್ ಆಗಿ ಆಯ್ತಾ ಅವತ್ತು ಈ ಜನ ಬರೆದ ಅಂದ ಇಪ್ಪಡು ಆ ತಾಂಡಲ್ಲ ಬರೆದು ಬೇರಲ್ಲ. ಸೊ ಒಂದ ವನಸಾಂಡ ಒಂದೆಂತು ವನಿತ ಬರ್ತೇವೆ ಬೇರೆ ಬರ್ತೇವೆ. 2K ಕಂಗ್ಲೇಸನ್. ಥ್ಯಾಂಕ್ ಯು 2019 ಆತನು. ನಾನು ಉಸ್ಮಾನ್ ದೇವಾಲಯದಲ್ಲಿ HOD ಆಗಿದ್ದೇನೆ. 3 ಲಕ್ಷ ಮಕ್ಕಳಿಗೆ ಊಟ ಕಲಿಸುವುದು. ಬನ್ನಿ ನಮ್ಮ ಉಸ್ಮಾನ್ ದೇವಾಲಯಕ್ಕೆ. ಉಸ್ಮಾನ್ ಕೃಷ್ಣದೇವರ್ದ ಶೋಭಾ ಊಟ ಆಯ್ತಾ ತಾಯಿ ಬಂದು ಪನಂದುಲೇರು ಎನ್ನ ವನಸಾಂಡೆ ಎನ್ನ ಆಂಡಿಯ ವನಸಾದೆಗುಲ್ಲಿ ನಲ ರಂಗನಾಥ್ ಶೋಭಡಕ್ಕೆ ಏನೊಂದಿಲ್ಲೇರು ಊಟ ಆಯ್ತಾ ತಾಯಿ? ಶೋಭಾ ನಿನ್ನ ಹತ್ರ ಕೇಳ್ತಿದ್ದಾರೆ ಊಟ ಆಯ್ತಾ ಅಂತ. ಆಯ್ತಂತೆ.
ಎನ್ನಾಂಡ್ಯ ಲಾದ ಗೊತ್ತಲ್ಲ ಓಲ್ ದೇವಸ್ಥಾನ ಬಂದಿದ್ಯಾ ಎಂಕ್ 2015 ಅಂಡ್ಯಾ ಸಬ್ಸ್ಕ್ರೈಬರ್. ಕೊರಗಜ್ಜ ನೇಮ ನೋಡಲು ಎಂಥ ಚಂದ. ಭಾರತೀಯವರ ಮನೆಗೆ ಬಂದರೆ ತುಂಬ ಆನಂದ. ನಿಮಗಾಗಿ ಕಾದಿದೆ ಅವರ ಮನೆಯಲ್ಲಿ ಪೀಠ. ನೀ ಬಂದು ಸ್ವೀಕರಿಸು ಚಕ್ಕುಲಿ ಊಟ. ಚಕ್ಕಲಿ ಊಟ. ಕೊರಗಜ್ಜ ಗೊತ್ತಾ ನಿಮಗೆ? ಶೋಭಾ ಪೊಯ್ನ ಆಲ್ಬಲ್ತಾಲ್ ದಾದ ಕಜ್ಜಿಪ್ಪು ಕಜ್ಜಿಪ್ಪು ಎಂಕ್ ಕೊಕ್ಕ ಸುಕ್ಕ. ವನಿತಾ ತಾಯಿ ಊಟ. ವನಿತಾ ಊಟ ಅಂಡಗೆ. ನಿಮಗೆ ಕೊರಗಜ್ಜು ಗೊತ್ತಾ? ನಿಮ್ಮ ಊರು ಯಾವುದು ರಂಗನಾಥ್? ನಿಮ್ಮ ಊರು ಯಾವುದು? ಎಂಬತ್ತೆ ಬಲ ಹೊಸ ಹೊಸ ಜನ ಎಂಟ್ರಿ ಒಂದಿಲ್ಲೇರು ದಯಪಂಡ 2011 ಸಬ್ಸ್ಕ್ರೈಬರ್ ಆತೇರು ಮಸ್ತ್ ಖುಷಿ ಇಟ್ಟಿರ್ಲೆ. ಇನಿ ನಾನು 2,010 ಕಂಪ್ಲೀಟ್ ಆಯ್ಯಾರೆ. ಕಾರಣನೇ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಮಾತೆರೆಗ್ಲ ನಿಕ್ಲಿಗೆ ಧನ್ಯವಾದ. ಇಂಚಿನ ಸಪೋರ್ಟ್ ಮಾತೆರ್ಲಿ ಇಂಕ್ ಸಪೋರ್ಟ್ ಮಂತೊಂದೇ ಇಪ್ಪುಲೇವ. ನಮ್ಮ ಕನ್ನಡ ಚಂದ ಉಂಟು, ಆದರೆ ಒತ್ತಕ್ಷರ ಕಡೆ ಗಮನವಿರಲಿ. ಹೌದು, ಇದ್ಯಾರು? ಕಿರಣ್. మీరు ఆనందు ఎంత మంది ఉన్నారు? జలత ఓ జలత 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 తెలుగు నాకు తెలియదు. ఓ ಒಂದು ಲೈಕ್ ಪ್ಲೀಸ್. ಟೀಚರ್ ಲಕ್ಕೊಂಡಿರು. ಕವಿತಾ ತಾಯಿ ಊಟ ತಾಯಿ. ಕವಿತಾ ಊಟ ಆಯ್ತಾ ತಾಯಿ? ಎಷ್ಟು ಚಂದ ಮಾತಲ್ಲವ ಕನ್ನಡ. ಇಲ್ಲ ದೇವಾಲಯ ಹರೇ ಕೃಷ್ಣ ಹರೇ ಕೃಷ್ಣ ಕೆಟ್ಟ ಕೃಷ್ಣ ಹರೇ ಕೃಷ್ಣ ಹರೇ ರಾಮ ಹರೇ ರಾಮ ರಾಮ ಹರೇ ರಾಮ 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 ಹರೇ ರಾಮ ಹರೇ ಕೃಷ್ಣ ಕೃಷ್ಣ. ಅದು ಇಲ್ಲಿಂಟು ಆ ದೇವಸ್ಥಾನ, ನಮ್ಮ ಮನೆ ಪಕ್ಕದಲ್ಲಿ ಕೋಡಿಗೆರೆಯಲ್ಲಿ ದೇವಸ್ಥಾನ ಉಂಟು. ಅದು ಅದೇ ಕೃಷ್ಣದು. ಯಾಕವ್ವ ಕವಿತಾ ತಾಯಿ ಊಟ? ಕವಿತಾ ಊಟ ಆಯ್ತಾ? ಇಲ್ಲ ಅಂತೆ, ಆಗ್ಲಿಲ್ಲ ಅಂತೆ ಅವಳಿಗೆ. ದಾದಿಯನ್ನ ಒನಸಾಂಡ ಕೇಳಿ. ನಾವು ಸತ್ಯತಾಯಿ ಭಕ್ತರು. ಹೌದು ಸೋಬಾಸ್. ಎಂಕ್ ಏನ ಕಂಪ್ಲೀಟ್ ಮಾತಾಯ್ರ ನಿಕುಡೆ ಕಾರಣವ ನಾನು ಯಾವ ನಿಕುಲು ಎಂಕ್ ಎನ್ನ ವೀಡಿಯೋ ತೂಲೆ ಕರೆಕ್ಟ್. ನಾನು ದಿನವಲ್ಲ ಒಂದೊಂದು ವೀಡಿಯೋ ಫುಲ್ ತೂಲೆ. ನಿರಂಜನಿನ್ಗೆ ದೇವರ ನಮಸ್ಕಾರ. ಬಲ್ಲೆ ದೇವರ ಇದು ಬಲ್ ರೇ ಬೋಡಿತೀನಿ ನಂಜು ಜನ ಬೈದೇರಾರು. ರಂಗನಾಥ ಯಾಕೆ ಕೂಗುದು ನೀವು? ಕೂಗ್ಲಿಕ್ಕಿಲ್ಲ ಆಯ್ತಾ? ಖುಷಿಯಲ್ಲಿ ಮಾತಾಡಿ. ನಾವೆಲ್ಲರೂ ಒಂದೇ. ಬಾರಿ ಬಡ ಬಲೆ ಉಂಕ ಈರು ಒನಸ್ಮನ್ಪುಲೆ ಯಾವ ಉಂಟುಜಿ ಎಂಕು ಕೊಕ್ಕ. ನನ್ನ ಲೈವ್ ಜಾಯಪ್ಪ ಉಂಡು ಮನ್ಪುಡು. ನಮ್ಮಪ್ಪ ಡ್ರೆಸ್ ಲೈವ್ ಏತಾವಾಡು ಎನ್ನ ಜನಕ್ಲೇನು ಮೀಟಾರ ಬರೋಡದ. ನನ್ನ ವೀಡಿಯೋ ಮಾಡೋದು ಜಾಸ್ತಿ. ಲೈವ್ ಸ್ಟಾಪ್ ಮಲ್ಪರ್ ದಾಯಿದೆ. ಲೈವ್ ಸ್ಟಾಪ್ ಮಲ್ಪಡೇನು? ಓ ಜೇಕೆ ಬತ್ತೇರು AP ಅನ್ನೇ ಉಲ್ಲೇರಕ್ಕ ಇಜ್ಜಿ ಸ್ವೀಟ್ ಗರ್ಲ್ ಪಂಚಮಿ. ಹಾಯ್, ಹೌ ಆರ್ ಯು? ಥ್ಯಾಂಕ್ ಯು. ಪ್ಲೀಸ್ ಲೈಕ್ ಮೀ. ಲೈಕ್ ಡನ್ ಅಕ್ಕ. ಓಕೆ, ಥ್ಯಾಂಕ್ ಯು. ರಂಗನಾಥ ಯಾಕೆ ನೀವು ಆ ಥರ ಬೇಜಾರು ಮಾಡೋದು? ನಾವು ನಿಮ್ಮನ್ನು ರಿಕ್ಷಾದಲ್ಲಿ ಕರ್ಕೊಂಡು ಹೋಗ್ತೇನೆ ಆಯ್ತಾ? ಒಂದು ರಿಕ್ಷಾ ಉಂಟು, ಯಾರಿಗೆ ಬೇಕು ರಿಕ್ಷಾದಾಗ ಕರ್ಕೊಂಡು ಹೋಗ್ತೇನೆ. ಬಾಡಿಗೆ ಆಗ್ತದೆ. ಬೊಕ್ಕ ಆಟ ಯಕ್ಷಗಾನ ನಲ್ಪುಗ ಬೊಕ್ಕ ವೀಡಿಯೋ ಪಾಡ್ವೆ ಬಂಡಾರು ನನ್ನ ಅವೇನು ತೂಲೆ ಬಂಡಾರು. ವೀಡಿಯೋ ತೂಪಲೆ అందులో ಪಾಡ್ವೆ అందులో ಉಂಡು. ಆರು ಯಕ್ಷಗಾನ ಪುಡಿಗೆ ನಿರಂಜನ್ಗೆ ದಾಯಿಗೆ ಹಿಂಗೆ ಯಕ್ಷಗಾನ ಗೊತ್ತಿಜ್ಜಿ. ಸೂಪರ್ ಅಕ್ಕ, ಥ್ಯಾಂಕ್ ಯು. JK
വീഡിയോ പാടുണ്ടെന്ന് അന്ത്യ വീഡിയോ പാടുന്നിട്ട് അതേപോലെ വാച്ചാർ കമ്പനി ಒಂದು ചെറിയ വീഡിയോ ಕಾರ್ದ ಅವೇನೆ ಪಾಡ್ಯ ಅಂಚ ವಿಮಾನ ರೈಲು ಬೋರ್ಡು ನೀ ವಿಮಾನ ಎತ್ತಿಗೆ ಎಲ್ಲಿಯ ಇಚ್ಚಿ ಈ ರೀತಿ ಒಂದು ರಿಕ್ಷಲ್ ಕೊರ್ಪೆ ರಿಕ್ಷಲ್ ಬರ್ತಾಳೆ ಪೋಲಿ ನೆಟ್ಟು ಮೂಜಿ ಜನ ಕುಲ್ಲೋರಿ ಏರ್ ಮಾತ ಬೊಬ್ಬರ ಇಟ್ಟು ಪೋಲೆ ಇಕ್ಕಲ್ ಪೋಲೆ ಯಾವ ಮಂಜುನಾಥ ಸ್ವಾಮಿ ಆನೆಗೂ ಒಳ್ಳೆಯವರಿಗೆ ಕಾಲ ಇಲ್ಲ ರೀ ತಾಯಿ. ಅದು ನನಗೆ ಗೊತ್ತಾಗಿದ್ದು ಯಾವತ್ತೂ ನನಗೆ ಗೊತ್ತಾಗಿದೆ ಒಳ್ಳೆಯವರಿಗೆ ಕಾಲ ಇಲ್ಲ ಅಂತೇಳಿ. ನನಗಂತೂ ಕಾಲನೇ ಇಲ್ಲ. ಅವು ಎಲ್ಲ ಇಂಕ್ಲೇಗು ದೆತ್ತಿದಿತ್ತು ಎಲ್ಲ ಪೋ ಐಟೆ ರಂಗನಾಥ ಬಂದಿದೆ ಗೊತ್ತು. ಆಟ ತೂಲೆ ಪದ್ಯ ಪಲ್ಲೆ ದೇವರೇ ಈ ಪದ್ಯ ಪಲ್ಲೆ ಪನ್ಪೆ ಇನಿ ರಕ್ಷಿತಾ ಬರ್ಪೊಲು ಅಂದು ಒರ್ಮರಂಟೆ ಗತಾ ಏನು ಮಸ್ತ್ ಕಾತೊಂದಿಲ್ಲ ಒರ್ಮರಂಟೆ ಬಿಟ್ಟ ಮನ್ಪೆ ಅವಾಗ ನಾನು ಎಲ್ಲ ಬರ್ತೆ ಜೇಕೆ ಕೋಡೆ ಟ್ರೈಲರ್ ಇನಿ ರಿಲ್ಯಾಕ್ಸ್ ಎಲ್ಲೆ ಅದೇ ಐಟೇ ಪೋಪಿನಿ ಎಲ್ಲ ಎಲ್ಲ ನೆಟ್ಟೆ ಪೋ ನಿನ್ನ ಅಮ್ಮ ಈ ದೊಡ್ಡ ಮೇಘ ಪಪ್ಪ ಎದುರುಗುಳ್ಳಾಡು ಓ ನಿನ್ನ ಪಪ್ಪ ರಿಕ್ಷಾ ಕೊಡ್ಬರತ್ತದೆ ಅಂದು ಓ ಮಕ್ಕಳು ಇಲ್ಲದ ಪಾಪಿ ತಾಯಿ ಯಾರು ಇಲ್ಲಪ್ಪ ಹಾಗೆಲ್ಲ ಮನಸ್ಸಿನಲ್ಲಿ ಅಂದ್ಕೋಬಾರ್ದು. ನಮ್ಮಲ್ಲಿ ಬಿಕ್ಕಿನ ಮರಿ ಲಭ್ಯವಿದೆ, ಬೇಕಾದವರು ಸಂಪರ್ಕಿಸಿ. ಹೊಂದಿಕೊಂಡರೆ ಬಿಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡುತ್ತೇವೆ. ನೀನು ಅಪ್ಪೆಯನ್ನು ನೀನೇ ಇಟ್ಕೋ, ಮಗುವನ್ನು ಮಾತ್ರ ಕೊಟ್ಟರೆ ಸಾಕು. ಅಪ್ಪೆ ನಿನಗೆ ಆಯ್ತು, ಇನ್ನೊಂದು ಸರ್ತಿ ಮರಿಬೇಡ್ವಾ. ಮಕ್ಕಳು ಇಲ್ಲ ಅಂತ ಆಡಿಕೋತಾರೆ ನೆಂಟರು. ಅದು ನಮ್ಮ ನೆಂಟ್ರಲ್ಲ, ಅದು ಎಲ್ಲರೂ ಹೇಳ್ತಾರೆ ಹಾಗೆ. ಅವತ್ತೇ ಕಾರ್ ದೇख दी अरत ओ अरत निक मन्नु चूरावಡು ಕಾರು ಈ ಕಾರು ಕೋನಾಗ ಒಂಜಿ ಬಾಲ್ಟಿ ನೀರು ಕಾರು ಮುಕ್ಕದು ಕಾರು ಲೆರಿಯೋಡು ಮನ್ನ ಅರವಲ್ಲಿ ಬತ್ತುಂದೆ ಕೊಡಾವು ಈ ಕಾರು ಸೋಬ ತೆಲ್ಪು ದಾದ ವನಿತ ಬೊಕ್ಕ ಎಂಕಲು ತೂವೆ రెండు ಬಿಗ್ ಬಾಸ್ ಐಕ್ ವರ್ಮ రెండు ಮೂರು ಸರಿ ಪಾತಿರವ ದಾದ ತೆಲ್ಪು ದಾದಿ ಸೋಬಾ ಜೇಕೆ ಅಕ್ಕ ಉಗ್ಗ ಉಂಡರ ಇಜ್ಜಿ ಯಾನು ಉಗ್ಗ ಉಂತಿಜ್ಜಿ ಯಾನ ಉನ್ನೋಡು ಬೊಕ್ಕ ಉಂಟವ್ಗ ಉಂಡಡ ಉಂಡ ಇಜ್ಜಿನ ಇಜ್ಜಿ ರಂಗನಾಥ ಶೋಭಾ ಊಟ ರೀ ತಾಯಿ ಶೋಭಾ ಊಟ ಆಯ್ತಾ ನಾನೇ ಬಿಸಿ ಶೋಭಾ ಶೋಭಾ ರಂಗನಾಥ ಯಾಕೆ ಕೂಗುದು ಆಡಿಕೊಳ್ಳುವವರ ಬಾಯಿಯನ್ನು ಗಮ್ಮು ಹಾಕಿ ಮುಚ್ಚಲು ಸಾಧ್ಯವಿಲ್ಲ. ಅಂಡೆಯ ಬಾಯಿ ಆದರೂ ಕಟ್ಟಬಹುದಂತೆ, ದೊಂಡೆ ಬಾಯಿ ಕಟ್ಟಲಿಕ್ಕೆ ಆಗೋದಿಲ್ಲ. ಬಿಸಿ ಇಲ್ಲ ದಾಯಿರ್ಬೇಕು ಅಂಚ ಇಲ್ಲ ಕನ್ನಡ ಪಾತಿಲ್ಲ ಯಾರಿಗೆ ಅರ್ಥ. ನೀವು ಹೇಳಿ ರಂಗನಾಥ ಅವರೇ, ಒಳ್ಳೊಳ್ಳೆ ಕವನ ಹೇಳಿ, ಒಂದು ಹಾಡು ಹೇಳಿ, ನಾನು ಹಾಡು ಹಾಡ್ತೇನೆ. ಆಡಿಕೊಳ್ಳು ಹಾಡೋದೇ ಉಪ್ಪೇರು ಐಕೆ ದಾದ ಬಂತು ಹಾಡೊಂದೇ ಉಪ್ಪೇರು ದಾದ ಬರ ಹಣೆ ಬರ ತಾಯಿ ಎಲ್ಲ ಕೊಟ್ಟು ಭಗವಂತ, ಎಲ್ಲ ಕೊಡುವುದು ಭಗವಂತ, ಆದರೆ ಅನುಭವಿಸುವುದು ಮನುಷ್ಯರಲ್ವಾ. ಹಾಗೆ ಎಂತ ಮಾಡುದು, ಅದೆಂತ ಮಾಡಲಿಕ್ಕಿಲ್ಲ. ನಮ್ಮ ಹಣೆ ಬರದಲ್ಲಿ ದೇವರು ಎಂತ ಬರೆದಿದ್ದಾನೆ, ಇದು ಈ ಹಣೆಯಲ್ಲಿ ಬರೆದದನ್ನು ಮನೆಯಲ್ಲಿ ಹೊಡೆದುಕೊಂಡು ಹೋಗುವುದಿಲ್ಲ ಅಂತೆ. ಹಾಗೆ ನನ್ನ ಪರಿಸ್ಥಿತಿ. ನಾವು ಕೂಡ 3 ಸಾಹಿತ್ಯ ಸಮ್ಮೇಳನದಲ್ಲಿ ಆಯ್ಕೆಯಾಗಿ ಕವನ ವಚನ ಮಾಡಿದ್ದೇವೆ. ನೀನು ಟೀಚರ್ ಬಿಡು, ನೀನೆಲ್ಲ ವಚನ ಮಾಡ್ತೀವಿ. ಮಕ್ಕಳಿಲ್ಲದ ಪಾಪಿ ಯಾರು? ನನಗುಂಟು 2, ನನಗಿದೆ. ಬೇಜಾರು ಮಾಡಬೇಡಿ ನೀವು, ಆಯಿತಾ? ನಮ್ಮ ಲೈವಿಗೆ ಬಂದು ಚಂದ ಮಾತಾಡಿ. ಸೂಪರ್ ಶೋಭಾ ತಾಯಿ. ಶೋಭಾ ಅವರು ಟೀಚರ್, ವನಿತಾ ಟೀಚರ್, ಮತ್ತು ಕವಿತಾ ಇವಳು HM. ಎಂತ ಕಜಿಪು ಕೊಕ್ಕ ಇದು ಕೊಕ್ಕ ಸುಕ್ಕಮಂತೀನಿ ಎನ್ನ ವಿಷಯಕ್ಕೆ ನನ್ನ ಕವಿ ವನಿತಾ ಶೋಭಾ ವಿಡಿಯೋ ಮಂತದ್ದು ದೀತೀನಿ ನನ್ನ ಮನಸ್ಸಿನ ಗೊತ್ತದೆ ಬಂದದಾ. ಯಾನು ಸಾಮಾನು ಬತ್ತೆ ಸುಕ್ಕದ ಪಾತ್ರೆ, ಕನ್ನಡ ಪಾತ್ರೆ ಮೇ ಬಂಡೆ ಕನ್ನಡ ಮಾತಾಡಿದೋಡಮ್ಮ ಬಂಡೆ ಯಾನು ಕನ್ನಡ ಪಾತ್ರೆ. ಸೂಪರ್ ಶೋಭಾ ತಾಯಿ ಕನ್ನಡ ಪಾತ್ರೆಯ
ಕಾಮಿಡ್ಲಕ ಪಾತೇರಿಯ ಕಜ್ಜಿಪು ಸಾಮಾನು ಬತ್ತೆ ನೀರು ಬತ್ತೆ ತಾರೆ ಬತ್ತೆ ಕಡಲೆ ಬಾಡಿ ಕೂಡಿ ಬೆಯ್ಯರ ಸಂತ ಪಾರ್ದು ಅವೇನೇ ಪಾತ ಜೋಕುಲ್ ಗೊಬ್ಬು ನಡಿಲ್ಲ ಬತ್ತೆ ಜೋಕುಲ್ ಗೊಬ್ಬು ನಡಿ ಬತ್ತ ತೂನಗ ದಾದ వీడియో తప్పుదా వీడియో చేసి వీడిಯೋ ದೀತಿನ ಮಾತ್ರ ಓದು ದಿನ ಹೆಚ್ಚಿ ಮಕ್ಕಳು ಬೇಕು ಅಂದರೆ ಮುಂದಿನ ದಿನಗಳಲ್ಲಿ ಮಕ್ಕಳು ನಮ್ಮನ್ನು ನೋಡಿಕೊಳ್ಳುತ್ತಾರೆ ಎನ್ನುವ ಭರವಸೆ ಇಲ್ಲ. ಹೌದು, ತುಂಬಾ ಅಳು ಬರುತ್ತಿದೆ. ಯಾಕೆ ಅಳ್ಬೇಡಿ. ಶ್ರೀ ಸ್ವಾಮಿ ಹಿಂದಿ ಹಿಂದಿ ಹಿಂದಿದಾರ ಬತ್ತೇರು ಶ್ರೀ ಸ್ವಾಮಿ ಸಮರ್ಥಾಯ್ ಹಿಂದಿಯರು ಈ ನಿಕ್ಕೆ ಗೊತ್ತು ನಿನ್ನ ಊರ್ದಾರೆ ಪೂರ ಈಯ ತಲೆ ತಾತೀನಿ ಈಯ ಮಾತಾಡೋದು ವೆರಿ ಗುಡ್. ಇರ್ನಂಚಿನ ಜನ ಓಡು ನಮ್ಮ ಊರು ದಾಗ್ಯ ದಾದ ಏರ್ನಂಚಿನಯ ಎನ್ನಂಚಿನ ಏನು ಮಾಡೋದು ಏನು ಮಾಡಲಿ ತುಂಬ ಜನರು ಏನು ಮಾಡಲಿ ತಾಯಿ ಶೋಭಾ ತಾಯಿ ದಾದದ ಹೆಚ್ಚು ವೆರಿ ಗುಡ್. ಇರ್ನಂಚಿನ ಜನ ಓಡು ನಮ್ಮ ಊರು ಏರಿಗಿದೆ ಶೋಭಗ ಹೌದವಾ ಶೋಭಾ ಏರ್ದೆ ಹೆಚ್ಚು ಮುಂಚಿನ ವಿಡಿಯೋ ಇದು ಏನು ಸೋಗದ ವಿಡಿಯೋ ಆಯ್ತು. ಬಾಯಿ ರಾತ್ರಿ ಬ್ರದರ್ ಬೈಯೇ ರಾತ್ರಿ ಬ್ರದರ್ ತತ್ತೇರು ಬೈಯೇ ರಾತ್ರಿ ದಾದೇ ನಂಜಿ ದಾದ ಗೊತ್ತಿಲ್ಲದಚ್ಚು ದೀ ತಿಂಡಿ ಸಂತೆ ಇನ್ನೊಂದು ವೀಡಿಯೋ ಬೊಕ್ಕದಾದನಂತೆ ವಿಷಯ ಬಂಡೆ ನಮ್ಮ ವೀಡಿಯೋ ಎಲ್ಲ ಆಗಲಿಲ್ಲ ವಿಷಯ ಬೇಜಾರು ಮಾಡಬೇಡ ನಾವು ಮಾತಾಡೋದೆಲ್ಲ ವೇಸ್ಟ್ ಆಯಿತು. ಬಾ ಹೋಗೋಣ ನಾವು ಕಾರ್ ತೊಳೆದು ಬರೋರು ಬಂದು ಲಾಸ್ಟ್ ಕಾರ್ದ ವೀಡಿಯೋ ಮಂತಿದ್ರು ಅಂತೆ ಕೋರಿ ಸುಕ್ಕದ ವೀಡಿಯೋ ಮಂತಂದಲ ವೀಡಿಯೋ ಮಂತಿಲಕ್ಕನಿ ಆಗಿ ಕರ್ಮದೆ ಇಂಚಿನ ಮಂತಿನಿ ಹೆಂಗೆ ವೀಡಿಯೋ ಪಾಡ್ರಿ ಎತ್ತು ನಗ ವೀಡಿಯೋ ಹೆಜ್ಜಿ ಮಂಗ ಮಾಯ ನಾನು ಓದ್ತಿದ್ದೀನಿ ಹೆಜ್ಜಿ ಇಂಚದಿಯೇನಾ ಒತ್ತೊಡಿತ್ರತ ಓದ್ತದಿಜ್ಜಿ ದೀದು ನೆನಪಿಜ್ಜೆ ಪೂರ ಪಾತ್ಯರು ಬಿಂಗಿರಿ ಪಾತ್ಯರು ಮರಲೇರ್ಲಕ್ಕ ಸಂತೆ ರಂಗನಾಥ ಆ ಜನ ಬಲಿ ಪುಣೆ ಯಾಕೆ ಕೂಗಬೇಡಿ ಎಂತ ಆಗುದಿಲ್ಲ ಕೂಗಬೇಡಿ ಆಯ್ತಾ ಕೂಗ್ಲಿಕ್ಕೆ ಹೋಗ್ಬೇಡಿ ನಗಡಿ ನಗಡಿ ಬಿಗ್ ಬಾಸ್ ಈ ಕುಲ್ಲು ಶೋಭಾ ವರ್ಮಾಯಿನ್ ವರ್ಮರೇಕು ವನಿತಾ ಸೋಬತ್ತು ಅಂಚ ದೀಪ ಮುಲ್ಪ ಮ್ಯೂಟ್ ಮಾಡ್ತದೆ ನಿಕ್ಕು ಒಂದು ಪಲ್ಲೆ ಯಾರಲ್ಲ ದೀಪ ಐಕೆ ಬಿದೆ ಬಿದ್ದೀನಿ ನಾನು ಬಿಗ್ ಬಾಸ್ಗೆ ಅಚ್ಚಿ ಬಿಗ್ ಬಾಸ್ ಎಡ್ಡೆಂಡು ದಾದೇಕು ಕೂಗುನು ಪುಕ್ಕಡೆ ಯಾರು ಅವರು ಕೂಗುದು ಇನಿ ಎಲ್ಲ ವರ್ಮ ಇಜ್ಜಿ ಸೋಬ ವರ್ಮರೇಕ್ಯಾ ಏನ್ ಕತೆ ಬನಾವ ತೋತ ಏತು ವರ್ಷ ಅಲ್ಲಿಗೆ ಮದುವೆ ಅದು ಯಮ್ಮ ಏಕೆ ನೋಡು ಎ ಪಿ ಇಜ್ಜಂದೇ ಅರೆಗೆ ಬೋರು ಗೇಮ್ ಓವರ್ ಗ್ಯಾರ್ನ ಇದು ಉಂತಲೆ ಇರಿಗೆ ಎ ಪಿ ಅತ್ತೆ ಆರು ಬರ್ಪೇರು ತೂಲೆ ಇನ್ನು ಒರ್ಂಬಯ್ಯೆ ಸುದೀಪು ಬರ್ರೆ ಅಂತ ಓ ಹೌದಾ 2 ಮಂತ್ ಆಗಲ್ಲ ಭಾಷಣ ಗಡ್ಡೆ ತಂದ 9 ಆಂಡು ಒನಸ್ ಮಾಡಿ ಬರುವ ನೀನು ಒನಸ್ ಮಾಡಿ ಬಾ ನೀನು ಒನಸ್ ಮಾಡಿ ಬಾ ಆವ ಅವ್ಗೆ ದೇವರು ವರವನ್ನು ಕೊಟ್ರೆ ನಾನಿನ್ನೇ ಕೂರುವೆ ಚೆಲುವೆ ಎಲ್ಲ ಬರ್ನ ಲೇಟ್ ಆಪ್ನ ಅಚ್ಚನಗಲು ಲೇಟ್ ಆಪ್ನದೆ ಒಂಜರ ಸಾರ ಪೆಟ್ರೋಲು 5 ಸಾರ ಬಾಡಿಗೆ ಬಯ್ಯ ಮುಟ್ಟಾಂಡ ಬಯ್ಯ ಕಾಂಡೆ ಒರ್ಮರೆ ಇರ್ದು ಬಯ್ಯಾಗ 5 ಗಂಟೆ ಮುಟ್ಟ ಆಂಡಾಡಿಗೆ 5 ಸಾರ
ಎಂಕ್ ಬಿಗ್ ಬಾಸ್ ಮರ್ಲಿಜ್ಜಿ ದಾದ ಕಮೆಂಟ್ ಒಂದೊಂದು ಅವೇನಂತೂ ಅತ್ತದೆ ಅತ್ತಿಯ ಆಲ್ ಬರ್ಪಲ್ಲ ತೈನಿ ಮ್ಯೂಟ್ ದಿಲೆ ಅಂದೆ ಮ್ಯೂಟ್ ದಿಪ್ಪ ತಿಂದ್ರೆ ಒಂದು ಗಂಟೆಗೆ ಬಿಗ್ ಬಾಸ್ ಇರೇದು ನಮಗಿನ yang kasman yang kasman ನನ್ನ ಕಾಸ್ಮಂತ ನಾವಾಚು ಒಂದು ಸಾವಿರ ಮುಗಿತೆ ಒಂದು ಸಾವಿರ ಮುಗಿತೇನಾ ಚಾಯ ಬಂದಿತ್ತೆ ಆಯ್ದ ನೆನಪಿ ಜಾಂದು ಭಯ್ಯ ಪುಣ ಬನ್ನಾಗಿಲು ಭಯ್ಯ ಪುಡ ಅಕಲ ಕಡೆ ತಕ್ಕಲ ಬರ್ಬೇರಾ ರಮೇಶ್ ಗುಜರನ್ ಪಡುಬಿದ್ರಿ ನಮಸ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ನೀರು ರಮೇಶ್ ಗುಜರನ್ಗೆ ಪಡುಬಿದ್ರದಾರ್ ಇಲ್ಲಿಗೆ ಈ ಮಂತದ ಇಲ್ಲಿಗೆ ಈ ಮಂತದ ಉಲೈ ಆವಡ ಪೂರ ಅಂದದೆ ಹೆಚ್ಚು ಅಂದಿ ದಾರಸೀರ ದೆಪ್ಪರ ಅಂದ ಶೋಕದ ದೆಪ್ಪು ಉತ್ತರ ಕರ್ನಾಟಕ ನಿಂಗನ್ನ ಪಿ ಎಂ ಹಾಯ್ ಅಕ್ಕ ಹಾಯ್ ನಮಸ್ತೆ ಒಂದು ಲೈಕ್ ಕೊಡಿ ಬಂದದಕ್ಕಾಯ್ತಾ ಥ್ಯಾಂಕ್ ಯು ಕೊಟ್ಟಿಲ್ಲ ಥ್ಯಾಂಕ್ ಯು ಬೇಡ ಕೊಡಿ ಕೊಡಿ ನಯ ಗೀತನ ರಿಕ್ಷಾ ಮೂರು ಕುಡ್ದು ಹೋಗ್ತೀನಿ ಗೀತನ ಎನ್ನ ಮದುವೆ ದಬ್ಬಗ ಇದು ಫೇಮಸ್ ಆಗೋದು ಆತ ಸ್ಟೇಜ್ ಡ್ಯಾನ್ ಉಂತೋಡು ಉಂತುನಾಗ ನಿಕ್ಕ ಕೈ ಕವರದಲ್ಲಿ ಎಂಗ ಕೈ ಕೊಡು ಯೂಟ್ಯೂಬರ್ ಬತ್ತ ಮೂಲು ಉಂತದೇರು ಕಂಗ್ರ್ಯಾಚುಲೇಷನ್ ಈ ಎನ್ನ ಮನೆದೋಳು ಮೇರೆ ಬತ್ತ ಉಂತಾಗ್ತದೆ ಆದ ಮನ್ಪುನಿ ಯಾನು ಎನ್ನ ಮದುವೆ ಇನ್ನ ಲೈವ್ ತೋರು ಪೂರ ಯಾನ್ ಮನ್ಪೆ ಯಾ ಲೈವ್ ದಿಪ್ಪೆ ಶೋಭಾ ಪೂರ ಮದುವೆಗೆ ಆಶೀರ್ವಾದ ಬಬ್ಲು ಲೈವ್ ದಿಪ್ಪೆ ಎನ್ನ ಅಕೌಂಟ್ ನಂಬರ್ಲ ಸ್ಕ್ಯಾನರ್ ಪಾರ್ದು ಲೈವ್ ಮನ್ಪೇನ್ ಖಾಲಿ ಧರ್ಮ ತುಂಡು ಮರ್ಲ ಖಾಸ್ ಪಾಡು ಆಯಕ್ಕ ಜಗದೀಶ್ ಬತ್ತೇರು ದಾದೆ ಕಂಟೆಂಟ್ ಉಂಡು ಬಿಗ್ ಬಾಸ್ ಕವಿತಾ ಅಕ್ಕ ಟೀಚರೇ ನಮಸ್ತೆ ನೇ ಟಿ ವಿ ಧಾರಾವಾಹಿ ಓಯ್ ಲೇ ಬಿಗ್ ಬಾಸ್ ಸ್ಟಾರ್ಟರ್ ಟೀಚರೇ ಶೋಭಾಲ ಟೀಚರ್ಗೆ ಕನ್ನಡ ಬಣ್ಣ ಕನ್ನಡ ಓಡ ಏನ ಲೈವ್ಲ ಕಾಸು ಬರ್ಕೊಂಡು ಕೊಂಚು ನಿನ್ನ ಮದುವೆಗೆ ಬರಂದಿನ ಪ್ರಿಯಾಂಕ ಸ್ಕ್ಯಾನ್ ಅಡ್ ಕಡಪ್ರ ಒಂದು ಸಾವಿರದ 500 ಮಿತ್ತೆ ಅರ್ಧನಿಕ್ ಜಾಲಿ ಮನ್ಪುಗ ಮದ್ಮೆದ ಪಕ್ಕದ ಫುಲ್ಲು ಎಂಗಲ ಮೆಹಂದಿ ಹಲ್ದಿ ಶಾಸ್ತ್ರ ಸ್ಟಾರ್ಟ್ ಆಪುನವೆ ಎಂಗಲ ಮದುಮೆದ ವಿಡಿಯೋ ಲಾಗು ಒಂದೇ ಜಾಲಿ ಪುಂಡು ಜವನೇರು ಸೇರಿ ಒಂದೇ ಜಾಲಿ ಆಪುಂಡು ತುಳಿ ಅಚ್ಚು ಆನಿ ಬಂದಿತ್ತ ಇನ್ನ ಬೇಗ ಎನ್ನ ಮದ್ಮೆದ ಕಂಪ್ಲೀಟ್ ಆವಡೊಂದು ಅಂದುಲ ಅಂಚೆನೆ ಆಪುನ ಅಂದ್ರೆ ಅಡ್ಡಕ್ಕೆ ಹ್ಯಾಂಡ್ ಅಂದುಲ ಕಂಪ್ಲೀಟ್ ಆವು ಜಾಸ್ತಿ ಅನ್ಪೋದುಂಡು ಅಚ್ಚು ದೇವರದ ಇಟ್ಟದ ಅದನ ನಾನು ಈತು ಒಂಜಿ ಬಂಗ ಬತ್ತಿನ ಕಾನ ಅಜ್ಜಿ ಇಜ್ಜಕ್ಕ ಅಜ್ಜಿ ಬತ್ತಿತ್ತೇರಿಯೇ ಆ ಸೀದ ಪೋಯಿನ ಅಜ್ಜಿ ಪೋಯಿನಿ ಜಾತ ಬಿಗ್ ಬಾಸ್ ನೋಡ್ರಿ ರಿಮೋಟು ಜಿಜ್ಜಿ ಅಜ್ಜಿ ಬೊಲ್ಲಡ್ ಪೋಂಡ್ಗೆ ಅಂದು
ಶೇರ್ ಮಲ್ಪುಗ ಇವ ಇವ ನಮ್ಮ 2 ಜನ ಶೇರ್ ಮಲ್ಪುಗ 50-50 ಬಗದಾಲಜ್ಜಿ. ಪರಬ್ ಗುಂತಾರೆ ಸನ್ನಿಯ ಪರಬ್ ದಾದ ಅಂದೇ ಗೊತ್ತಿಜ್ಜಿ ಬಿಗ್ ಬಾಸ್ಗೋಸ್ಕರ ಬರ್ತೀನ ಅಂದು ಮೊಕ್ಕೆಲ್ಲ ಬಿಸ್ನೆಸ್ಸಾ ಹೆಂಗ್ ಲಂಚನೆ ಶೋಭಾ ಫುಲ್ ಬಿಸ್ನೆಸ್ ಹೆಂಗಲ್ಲ ತೂಲ ತೇಳ್ತದಲ್ಲ. ಜೀವ ಹೂವಾಗಿದೆ ಪರಬುಗು ಜ್ಯೂಸ್ ಪರ್ರೆ ಉಂಡುಗೆ ಪೋತು ನಾನು ಜ್ಯೂಸ್ ಪರ್ರೆಗೆ ಪಾಡ್ ಅಕ್ಕ ವನ್ನ ಸಾಂಡೆ ಎನ್ನ ವನ್ನ ಸಾಂಡಿಯೇ ಯಾನ್ ವನ್ನ ಸಾಂಡೆ ಕುಲ್ದಿಲ್ಲ ಇವು ಬಕ್ಕ ಬಡಾಣ ಉಂಪೆ ಎಂಕು ಬರ್ಚೆ ಆಂಡಲ ಉಂಡುದುಂಡು ಸಾಕಾತದೆ ಎಂಕು ಮಲ್ಲಮ್ಮನ ಅಜ್ಜಿನ ಅಕ್ಕಗೆ ಅಂತಂದು ಅಕ್ಕಗೆ ಅಜ್ಜಿನ ಐಟು ಪರಬು ಮುರಾನಿ ಕುದ್ರೋಳಿಗೆ ಬೈಜ ದಾದನ ಬತ್ತಿಪ್ಪ ಟೀಚರ್ ಉಂಡರೆ ಜಗದೀಶ್ ಲೈಕ್ ಕೊರಿಯಾರೆ ಅವು ಉಚ್ಚಿಲಾಗ ಹೋದು ಇತ್ತು ನಿಮಗೆ ಯಾಂಕಲ್ ಉಚ್ಚಿಲಾಗೆ ಅಂಕದ್ರಲ್ಲಿ ಕೂತು ಶೋಭ ಒನಸ್ ಆಂಡಿಗೆ ಟೀಚರ್ ಉಂಡರೆಗೆ ಡನ್ ಅಕ್ಕ ಥ್ಯಾಂಕ್ ಯು ಇಂದೇ ಜಗದೀಶ್ ರೇ ಪಂಡದನೆ ಪಿಜ್ಜಿ ಎಂಗೆ 2K ಕಂಪ್ಲೀಟ್ ಆಂಡಿ ಅವೇ ಎಂಗೆ 2K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯಾಂಡು ಪೂರ ನಿಕಲ್ ಎಡ್ದು ನಿಕ್ಲು ಕೊರ್ನ ಒಂಜಿ ಸಪೋರ್ಟ್ ಎಂಕ್ ನನ್ನಲಾತ ಸಪೋರ್ಟ್ ಕೊರ್ಲೆ ಅವೇ ಎಂಕ್ ವನಸ್ ಪೋಪುಜಿ ವೆಜ್ ಅತೆ ಪದ್ರಾಡ್ ಮುಟ ಈ ದಿನೋಚಿ ಅಂಚನೆ ತರಕಾರಿ ಎದೀನಿ ಎಡ್ಡೆ ಜೀವಗು ವಿಟಮಿನ್ ತಿಕ್ಕೊಂಡು ವಿಟಮಿನ್ ತಿಕ್ಕೊಂಡು ಥ್ಯಾಂಕ್ ಯು ಅಂದಿ ಮಸ್ತ್ ಖುಷಿ ಆಂಡೇನು ఇప్పుడు ಫಸ್ಟ್ ಟೈಮ್ ಯಾನ್ ಒಂಜಿ ಮಿತ್ ಬತ್ತೆ ಒಂಜಿ ದಾದನ ಒಂಜಿ ಪ್ರಶಸ್ತಿ ತಿಕ್ಕಿಲ್ಲ ಕಾಣಿ ದಾದ ತಿಕ್ಕಿಚಿನ ಮಲ್ಲ ಜನರು ಅದಕ್ಕೆ 2,000 ಜನ ಸಂಪಾದನೆ ಮಂದಾತ ಯಾನ ಅವು ಒಂಜಿ ಮಸ್ತ್ ಖುಷಿ ದಾನೆ ವೆಜ್ ಶೋಭಾ ಅಲೆಗ್ ವೆಜ್ ದಾದ ಶೋಭಾ ದಿಕ್ ವೆಜ್ ತರಕಾರಿ ದಾನಿ ತಿರುಪತಿ ಪೋರೆ ಒಂದು ಅಂದ ಪೋಲ ಪೋಲ ದೇವೇ ತೂದುಬಲ ಎಡ್ಡಾವಳ ಫಸ್ಟ್ದು ನಾನ್ ವೆಜ್ ಇತ್ತು ಅಂದ ತಿರುಪತಿ ಪೋಯರ ತಂಚ ಬುರುಡಾಪು 40 ಜನ ಬಸ್ಸಿಗೆ ಒಬ್ಬ ದೇವರ ಏತಿಯ ಕಾಸು ಟಿಕೆಟಿಗೆ ಏತು ನಿಕ್ಲೆ ಒಂಜಿ ಸೀಟಿಗೆ ಏತು ನಿಕ್ಲೆ ಟೋಟಲ್ ಏತು ಅವು ಖಾಲಿ ಬುಕ್ಕ ಎಂಗ್ಲೆಗ್ಲ ಬಾರಿ ಇತ್ತು ಬಾರಂಡು ಎಂಗ್ಲ ತೂಡ ಆಂಡ ಜನವರಿ ಬೋರ್ಡ್ ಬಂದಿಲ್ಲ ತಿರುಪತಿ ಬಸ್ಸಿಗೆ ಏತು ಟೋಟಲ್ ಖರ್ಚು ಮಾತ್ರ ಬೋದು ಕಾಸು ಗೊತ್ತಿಜ್ಜಿ ಫ್ಯಾಮಿಲಿ ಪೋಪುನು 3K ಜಾಸ್ತಿ ಇಪ್ಪು ಅಂದ ನಮ್ಮ ಇಂಚ ಪೋಂಡೆಟ್ಟೇನಾ ಆ ಟೂರ್ಗು ನಮ್ಮ ಫುಲ್ಲು ಈ ಬಸ್ ಉಪ್ಪುಂಡತ ಪ್ಯಾಕೇಜ್ ಅಂಚ ಪೋಂಡೆಟ್ಟೇನಾ ದಾಯಪಣ್ಣ ಇಂಕ್ ಅಮ್ಮಗ ಮೆಗ್ದಿಗ್ ಜೋಕ್ಲೆಗ್ಲೆ ಪೂರ ಎಂಗಲ ಫ್ಯಾಮಿಲಿ ಬಾಯರಂಡ ಐಕೇನ್ಯ
ನಾನು ಡೈಲಿ ವೀಡಿಯೋ ಪಾಡಂ ಪೋಪೇನ್ ವಾಚ್ ಅವರ್ ಕಂಪ್ಲೀಟ್ ಆವಡು ಐಕ್ 4,000 ಕಂಪ್ಲೀಟ್ ಆವಡಂಡ ಡೈಲಿ ವೀಡಿಯೋ ಲೈವ್ ಶಾರ್ಟ್ಸ್ ಜಾಸ್ತಿ ಇಂಕ್ ವೀಡಿಯೋ ಪೋಡು ಅವು 5 ಜನ ತೂವಡು 6 ಜನ ತೂವಡು ಆಂಡ ಪೋಡು ಬೊಕ ಎಡ್ಡೆ ಕಂಟೆಂಟ್ ಇಂಕ್ ದಾಲ ಗೊತ್ತಾ ಒಂದಿಜ್ಜಿ ದಾದ ಪಾಡ್ನಿ ಇಂಚಿನ ಪಾಡು ಪಂಡದಿ ಗೊತ್ತಾಗ್ಜಿ ಮನಸ್ಸಿನ ಒಂಬ ಜನ ಮಿತ್ತು ಕುಲ್ದೇರು ತಿತ್ತು ಜಪ್ಪಲೆ ಪಾತೆರ್ಲೆ ರಮೇಶ್ ಪಡುಬುದ್ರೆ ಇರು ಪಡುಬುದ್ರೆ ಓಕೆ ಓಕೆ ಲೈಕ್ ಕೊರ್ಲೆ ಪಾತೆರ್ಲೆ ರಮೇಶ್ ಪಾತೆರ್ಲೆ ಕನ್ನಡನ ತುಳುವ ಹಿಂದಿಯ ಇಂಗ್ಲೀಷ ತಮಿಳ ಮರಾಠಿಯ ಗುಜರಾತಿಯ ಬರ್ಪುಜಿ ಕನ್ನಡಲ ಹಿಂದಿಲ ಬರ್ಪುಡು ತುಳು ಬರ್ಪುಡು ಸಚಿನ್ ಸಚ್ಚು ನಮಸ್ಕಾರ ಉಂಡು ಈ ಓಲ್ ಮಾರ ಸಚಿ ಅಕ್ಕ ಯಾನ್ ಬೊಂಬೆಡುಲ್ಲೆ ಅಂಚ ಲೈವ್ಗೂ ಬರ್ರೆ ಚೂರು ಕಷ್ಟ ಆಪುಂಡವೆ ಅಂದ ಜಗದೀಶ್ ಬೊಂಬೆ ಹೋಗ್ತಾರೆ ಎಪ್ಪ ಪೋಯಿ ನಿಂಗೆ ಬೊಂಬೆಗೆ ಸಚು ಒಂಜಿ ಲೈಕ್ ಈ ದಾನಿಯ ಸುದ್ದಿಜ್ಜಿ ಸಚ್ಚುನ ಓಡಿపోದಿತ್ತ ಮಗರ್ದಿತ್ತನ ತಪ್ಪಲೆ ಯಾನು ಉಗಂಡಾಗ ಪೋತೆ ಬಿಸಿ ಉಗಂಡೆ ದಾದಪ್ಪು ನೀಕು ಉಗ್ಗೊಂಡ್ರೆ ಪೋತಿನ ಉಗಂಡಾಗ ಮೂಲಿಜ್ಜ ನೀಕು ಉಗ್ಗೊಂಡ್ರೆ ಅಡಿಗೆ ಬೋಡೆ ಉಗ್ಗೊಂಡ್ರೆ ಸುರುಕು ಲೈಕ್ ಕೋರ್ಬೇಕ ಉಗ್ಗೊಂಡು 4 ದಿನ ಆಂಡಕ್ಕ ಅಂದೆ ಓಕೆ ಓಕೆ ತಿರ್ಗಲೆ ಇತ್ತ ತೂಯಿನ ಬರ್ತಡಿ ಬಾಂಬೆ ಪುರ ನಟರಾಕಲು ಯಾ ನಟರಂದೆಪ್ಪುನು ತೂಲ ಎಂಗೇತು ಸಬ್ಬಾತೆರಿ ಇತ್ತಿ ಜದ ಈ ಜಂದ ಇಂಚಾರ ಬಲ್ಲಿತ್ತು ನಟರಾಕಲು ನಟ್ಟಗ ಅದು ಆಲಾಪುಜಿ ಲಕ್ಕಾಯರ ಬಲ್ಲಿ ಸಚ್ಚು ನಟ್ಟಂಡಲ ಬೀಜರಿಜ್ಜಿ ಲಕ್ಕಾಯರ ಬಲ್ಲಿ ಯಾ ಲಕ್ಕ ಉಜ್ಜಿ ನಟ್ಟುವೆ ನಟ್ಟಗ ಓಲ ನಟುದಿ ನೋಡಿಗೆ ಲಕ್ಕಾಯರ ಬಲ್ಲಿಗೆ ಈ ಓಡಬೋದಿತ್ತ ಲೈಕೋರು ಸುರುಡು ಬೊಕ್ಕ ಓ ಮಾಮಿ ಇಲ್ಲ ಇನ್ನವಳು ಅಂದ ಗಮ್ಮತ್ತು ನವರಾತ್ರಿ ಪೋಯಿನ ಮಾಮಿ ಇಲ್ಲ ಅಕ್ಕ ಆಟಿಗೊಲ್ಲಾರೆ ಪೋಪಿನ ತೋಜೋಡು ಏರು ಅಂದ್ರೆ ಈ ಸರ್ತಿ ಆಂಜಲಿಗೆ ಆಟಿಗೊಲ್ಲಾರೆ ಬೊಂಜೋಲಿಗೆ ಇಜ್ಜಿ ಅಂಚ ಜಗದೀಶ್ ಆಟಿಗೊಲ್ಲಾರೆ ಪೋಯ್ನಿ ಮಾಮಿ ಇಲ್ಲಾಗ ಅದೇ ಜಗದೀಶ್ ಇರು ಮಾಮಿ ಇಲ್ಲಾಗ ಆಟಿಗೊಲ್ಲಾರೆ ಪೋಯ್ದಾಟ ಸಚಿನ್ ಬೋರ್ಮಂಡೆ ತಪಲೆ ಬಣ್ಣಿನಿ ನನ್ನ ಮೇಲೆ ಸಚ್ಚುಲ ಕುಲ್ಲರೆ ಹೋಗ್ಬಿಡಿ ಆಟಿಗೊಲ್ಲಾರೆ ಅಚ್ಚು ಅಲ್ದೆ ಸಚ್ಚು ಬತ್ತೆ ಅಚ್ಚು ಸಚ್ಚು ಬತ್ತೆ ಬಿಗ್ ಬಾಸ್ ನೆಕ್ಸ್ಟ್ ಯಾಕೆ ಹೋಗ್ಬೇಕ ಬಿಗ್ ಬಾಸ್ಗೆ ಹೆಂಗೆ ಓಟ್ ಪಾಡೆ ಬಿಗ್ ಬಾಸ್ ಕೊಂಡ ಗೊಬ್ಬುಜಿ ಖಾಲಿ ಅಡಿಗೆ ಮನ್ಪೇರೆ ಪಾತೆರ್ರೆ
ನನ್ನ ಚೇಂಜ್ ಆಟಿಕುಲ್ಲ ನನ್ನ ಆನುನು ಎನ್ನ ಪುಸ್ತಕನು ಐಕೆ ಯಾರನ್ನ ಬನ್ನಿ ಯಾನೋಟ್ ಪಾಡ್ರೆ ಆ ಪಾಡು ಪಾಡಜಿ ಆತೆ ಒಂಜಿ ಓಟ್ರು ದಾಲ ಮಲ್ಲ ಆನೆ ಕುದುರೆ ಸುರಿಗೆ ಬಂದು ಅಗತ್ಯಜ್ಜಿ ಓಟು ಪಾಯ ಬರ್ಚಿನ ಓಟು ಶೋಭ ರಡ್ಡು ಪಾಡವ ಓಟು ಅಲ್ಲಿ ನಿನ್ನ ಒಂಜಿ ಮಲ್ಲೆ ಜಾಲಿ ರಡ್ಡು ಓಟು ಪಾಡುವ ಬಾಕಿ ದಕ್ಕಲ್ಲ ಪೂರ ರಡ್ಡು ರಡ್ಡು ಬಂದ್ರೆ ಓಟು ಪಾಡ್ರೆ ಒಂಜೊಂಜಿ ಓಟು ಪಾಡಚ್ಚಿ ರಡ್ಡು ರಡ್ಡು ಪಾಡು ಡಬಲ್ ಓಟು ಅವಳು ಶೋಭಕ ಓಟ್ ಪಾಡಚ್ಚಿ ಶೋಭ ಓಟು ಪಾಡವ ರಡ್ಡು ಓಟು ಪಾಡ ಅಜ್ಜಿ ರಡ್ಡು ಶೋಭ ರಡ್ಡು ಆಜ ಉಂಡು ನಿನ್ನ ಆಜಕ್ಕೆ ಬೈ ನಿನ್ನ ಆಜಕ್ಕೆ ಬೈಬು ಉಂಡು ಅಜ್ಜಿ ರಡ್ಡು ಶೋಭ ರಡ್ಡು ಓಟು ಪಾಡ್ಯರ ಆಜ ಉಂಡು ಅಲ್ಲ ಓಟು ಪಾಡ ಆಜ ಉಂಡಿಗೆ ಕವಿತಾ ಓಟು ನಾಲ್ ಪಾಡವ ಇಂಕ್ ಜಗದೀಶ್ ಇಂಕೊಂಚು ನಾಲ್ ಓಟು ಪಾಡ್ಲೇವೆ ಏರು ಓಟು ಪಾಡ್ವೇರ ಅಕಲ್ಲ ಮಿತ್ತ ಆಜ ತಪ್ಪಲೆಗ್ ಬೈ ಅಜ್ಜಿ ಎಂಕ್ ಓಟು ಪಾಡ್ಲೇವೆ ತಪ್ಪಲೆ ಮಮ್ಮನ ಎಂಕ್ ಪಾಡಜ್ಜಿಗೆ ಜಗ್ಗ ಇರ್ಲ ಮಿತ್ತು ಓಟು ಪಾಡ್ಯರ ಆದ ಈ ಕುಲ್ಲು ಮಾರಯ್ಯ ಓಟು ಪಾಡ್ಲೆ ಅಜ್ಜಿ ಅವ ಎಂಕ್ ನಾಲ್ಕು ಓಟು ಪಾಡ್ಲೆ ಓ ಎನ್ನ ಬರಬು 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 ಬೈ ಅಜ್ಜಿಗೆ ಅಜ್ಜಿ ಪಾಪ ಇತ್ತೀಚಿ ಹುಷಾರಿತ್ತು ಜನ ಅದನ್ನ ಅಜ್ಜಿ ಬೈ ಇದ್ದೀನೇ ಇಜ್ಜಿ ಅನ್ನಲ್ಲ ಇವು ಓಡಿపోది ತೇರು ಬರಬು ಓಡಿపోದಿತ್ತೆ ಬಿಯರ್ ಬರಬು ಬರಬೋದಿಗೆ ಹೋಗ್ತೀನಿ ಈಗ ಜಂದೆ ಬರಬುವ ಬಲಿ ಬರ್ತೀನಿ ಸಚ್ಚಿಜ್ಜಿ ಓಟು ಮಗ ವಿಧಾನಸಭದ ಅತ್ತಜ್ಜಿ ಯಾನು ಒಂದಕ್ಕೆ ಪೋಪೆ ಬಿಗ್ ಬಾಸ್ ಪೋಪೆ ಬರ್ಬಿರಿ ವರ್ಷ ಅಪ್ಪಾಗ ಯಾನ್ ಪೋಪೆದೆ ಇಂಕ ರಡ್ಡು ಓಟು ಪಾಡ್ಡೇವೆ ಸಚ್ಚ ಪಾಡು ಜೇಗೆ ಓಟು ಅಜ್ಜಿ ಎರಡೇ ಮ್ಯೂಟ್ ಮಾಡ್ಕೊಂಡು ಬಿಗ್ ಬಾಸ್ಗೆ ಬೈ ಪಾಡು ಜರ ಇರು ಓಟು ಹೆಂಗೆ ಬಿಗ್ ಬಾಸ್ಗೆ ಹೋಲ ಯಾಮಗ ವಿನ್ನೋದ್ ಬರ್ತಾನೆ ಇರೇಗೊಂದು ಕೊರ್ಪೆ ಸುರುಕು ಇರ್ರೆ ಇಲ್ಲ ಕೊಡ್ತೀನಿ ನಾನು ಇರೀಗ ಒಂಜಿ ಉದ್ದ ಕುರ್ಸು ಜಪ್ಪರ ಹಾಸಿಗೆ ಬಕ್ಕೊಂಜಿ ಕೋಲು ಬೊಕ್ಕ ಪೂರ ಇದಕ್ಕೆ ತಿನ್ನರೆ ಪೂರ ಕಂತು ಕೊರ್ಪೆ ಇಲ್ಲಿ ಕಟ್ಟಾರ ಕೊರ್ಪಿನ ಒಕ್ಕಲ 5 ಲಕ್ಷ ರೂಪಾಯಿ ಇದನ್ನ ಇಲ್ಲಿ ಕಟ್ಟಾದ ಕೊರ್ಪೆ ಬಿಗ್ ಬಾಸ್ ಹೇಗೆ ಎಡ್ಡೆ ಮಗ ವನಿತ ಯಾನ್ ತೂತುಜಿ ತೂತು ಜಲ್ ತೂಲ ರಕ್ಷಿತ ಬತ್ತಳ್ಳ ತೂಲ ಎಡ್ಡೆ ಅಪ್ಪು ಜಾಲಿ ಅಪ್ಪು ಇನ್ನು ಬರ್ಕೊಳಿಗೆ ಅದನ್ನ ಅಜ್ಜಿ ಲೈಕ್ ಕೊರಿಯಾರ ಸಚ್ಚು ಲೈಕ್ ಕೊರಿಯಾ ಕಂಡ್ರೆ ಕುಟ್ಟಿಲಿನ ಸೋದಾಯ ಮಗ ಪೋಪ పోకయే పోక కాసు పడదే కాసు మన పడదే కాసు పోడన అవేకి పోడు ఐవాళ్ళ తిక్కుండే ఎన్న లైఫ్ ಒಂದು ಸೆಟ್ಲ್ ಆಗ್ಬಿಡೆ ಐಕೆ ನಿಜ ಅಜ್ಜಿ ನಿಜಗೆ ಅಜ್ಜಿ ತಪ್ಪಲೆ పోయినా ತಪ್ಪಲೆ ఏ బోర్ మండ ದೀತದು ಅಜ್ಜಿ ಲೈಕ್ ಕೊರ್ಲೆ ಅಜ್ಜಿ ಲೈಕ್ ಕೊರು ಕನ್ನಡ
శోభ శోభ బొబ్బుజారు బిగ్ బాస్ది అಲ್ಲಿని పోయారు యಡಿಯೂರಪ್ಪೆ బుజ్జి శోభ అన్ని పోయారు యడిಯೂರಪ್ಪೆ బుజ్జిగా శోభ బొబ్బుజారు అలా యడిಯೂರಪ್ಪೆ ఉండి ఇల్లడి అలా యడిಯೂರಪ್ಪೆ ఇల్లడి ఉండు అజ్జి ಯಾನ್ ಪೊಂಡ ಪಾಟು ಊರಂದು ಯಾನ್ ಪಾಡುವೆ ಶೋಭ ನೀಕು ಓಟು ದಿನಕ್ಕೆ ರಡ್ಡ ತೆಲಕ್ಕ ಏತಾವು ಯಾನ್ ಪಾಡುವೆ ಟೆನ್ಷನ್ ಅನ್ಪೋಚಿ ಗುರು ಅಕ್ಕ ನಮಸ್ತೆ ಎಂಚ ಉಲ್ಲರಿಯೇ ಲೈಕ್ ಕೊಡ್ತೀಯೇ ಅಂದಿಯೇ ಮಿತ್ರ ಪೂರ್ಣಗನೆ ಗೊತ್ತಾಂಡಿಯೇ ಯಾನ್ ಹುಷಾರುಲ್ಲೇ ಈರೆಂಚೊಲ್ಲರು ಒನಸಾಂಡೇನ ಶೋಭಾ ಬಿಗ್ ಬಾಸ್ ತೂ ಅದು ಪೂಜಾಲಿಗೆ ಬಿಗ್ ಬಾಸ್ ఇంకా రక్షిత వర్పలు ಬಂದು ಮಾತ್ರ ಇಜ್ರ ತೂಪುಜಿ ರಕ್ಷಿತನ ಮಾತ್ರ ತೂಪನು ಗುರು ಪ್ರತಿ ಎಂಚೊಲ್ಲರಿ ಏವನ ಸಾಂಡೇರ್ನ ಸುಮಾರು ಸಮಯ ಬಕ್ಕ ಬತ್ತಿನ ಅಂದೀರು ಯಾನ್ ತೂಪುಜಿ ಎದು ಹೋಚಿ ಏನಂತಲ್ಲ ಶೋಭ ಏರದು ಹೋಚಿ ಎನ್ನ ಪಲಿಗೆ ಓಟು ಮಲ್ಪಲೆ ಮಲ್ಲಮ್ಮಗ ಅವು ಇರ್ನ ಪಲಿಯಾ ಯಾನ್ ಸೌಖ್ಯ ಎನ್ನ ಮನಸ್ಸು ಆತಿಜಿಯೇ ಎನ್ನ ಮನಸ್ಸು ಆಡಿಯೇ ಯಾನ್ ಮನಸ್ಸು ಆದೆ ಲೈವ್ ಬತ್ತುಲ್ಲು ಬೊಕ್ಕ ಏರ್ ಲಕ್ಕುನು ಒರ್ಮಲ ಆಪುನು ಪತ್ತಲ ಆಪುನು ಪತ್ತಂಜಲ ಆಪುನು ಐಕ್ ಎನ್ನ ಫ್ರೆಂಡ್ ಎರೆ ಗೊತ್ತಿಯೇ ಆ ಜನ ಓಡಿಸಾಯ್ತು ನಂದು ಈ ನರಮನಿ ಓಲಾ ಕುಲ್ದ ಶನಿವಾರ ಆತ ಅಂದು ಇನ್ನು ಶನಿವಾರ ಆತ ಹೊಲ ಕುಂದಿನ ಅಂದು ನೀ ಯಾರು ఏ పిండది ఆరు ఫారిన్ ఉప్పు ಅಕ್ಕ ಯಾನ್ ಲೈವ್ ಇನಿ ಬೇಗ ಅಂಡ್ ಮಲ್ತಿ ಅಂಚ ಬತ್ತಿ ನಿಕುಲ್ ಮಾತ ಈ ರಾತ್ರಿ ದೀಪರತೆ ಯಾನ್ ಎಂಚ ಬರ್ಪುನ್ ಬಲ್ನೆಗೆ ಲೈವ್ ಗುನಿಕರ್ನ ಒಟ್ಟಿಗೆ ಅಪ್ಪುಡು దాదే జేకేలా ఏపీలా సరియా సచిన్ ఈనాడు ಒಬ್ಬು ಆ ಜನ ನಮ್ಮ ಆ ಜನಕ್ಕೆ ಎಂಟ್ರಿ ಇಜ್ಜಿ ಎಂಕಲ್ಲ ಲೈವ್ ಯಾ ಬಾಯಿ ಬುರ್ದೆ ಬಂತೆ ಎನ್ನ ಲೈವ್ ದರ ಬರ್ರವಲ್ಲಿ ಬರ್ಪುಲ್ಲ ಬುರ್ಚಿ ಇಂಕ ಗತ್ತೇನೆ ಇಜ್ಜಿ ಅಂಚಿತ್ತಿನ ಒಂಜಿ ಜನ ಪೋಂಡಲ್ಲ ಇಂಕ ಬೇಜಾರು ಇಜ್ಜಿ ಅಂಚಿತ್ತಿನ ಒಂಜಿ ಜನ ಪೋಂಡ ಇಂಕ 2 ಜನ ರಿಟರ್ನ್ ಬರು ಕನೆಕ್ಟ್ ಉಂಡತೆ ಕಾಂಟ್ಯಾಕ್ಟ್ ಏರೇ ಕಾಂಟ್ಯಾಕ್ಟ್ ಬೆಂಕಿಜ್ಜಿ ದಾನೆ ಆತಂದು ಗಲಾಟೆ ಆತಂಡ ಅವು ತಿಕ್ಕದ ಬಾಡಿನ ಜನ ಸಾವು ಕೊಂಜೊಲ್ಲಕ ಚಾಡಿ ಬಂದು ಬರ್ಪುನು ಏರ್ನಾಂಡಲ ಪಿಂಕಂದಡಿಗೆ $100 ಅಂಚನೆ ಮನ್ಪುನು ಎನ್ನ ಒಂಜೆ ಪಾತೆರ ಏರು ಬೊರ್ಚಿ ಬಂಡ ಬೊರ್ಚಿ ಯಾನ್ ಎಂಕ ಅಕಲ ಒಂಜಿ ಲೈಕ್ಗೋಸ್ಕರ ಯಾಲ್ಲ ಎತ್ತದಾಕ್ಲೆರ ಆಡುಜಿ ಬೋಡರ್ಲ ಬೊರ್ಚಿ ನಮ್ಮ ಸುದ್ದಿಯ ಬುರ್ತ ಸಚಿನ್ ಆಜಂತ ಪುದರ್ದೆತ್ತಿನ ಆಜಂಡು ಸತ್ಯ ಬಂಡರಕ್ಕ ನಿಜ ವಿಷಯದಾದ ನಿಕ್ಕೆ ಗೊತ್ತಿಜ್ಜ ಬಾರಿ ಮಲ್ಲ ಗಲಾಟೆ ಆಯ್ತಾ ತಲ್ವಾರ್ಪುರ ಬೀಜದು ರಾಜೇಶ್ ಗಾಡಿಲ ಹಾಯ್ ಲೈಕ್ ಕೊರ್ಲೆ ಬೊರ್ಚಿ ದೆಬ್ಬರ್ ಅಂದು ಈ ತಪ್ಪಲೆ ಅಮಾವಾಸ್ಯೆಗೆ ಪುನ್ನಮೆಗೆ ಬರ್ಪುನಿ ಅಂದು ಅಮಾವಾಸ್ಯೆಗೆ ಪುನ್ನಮೆಗೆ ಬರ್ತೀನಿ ಇತ್ತ ಬರವಲ್ಲ ಬಾತಿರ್ಬೋದು ತಾಕುಲಿಜ್ಜಾರ ಬೊಕ್ಕುಲಿಜ್ಜಾರ ಬಾರ್ದು ನಮ್ಮ ಇಜ್ಜಂದಿನ ಕಲ್ಲ ಪುದರಿ ದೆಪ್ಪರಿ ಇಜ್ಜಿ ನಮಕ್ ಏರು ನಿಕುಲುಲ್ಲಾರು ನಿಕುಲ್ ಬರೋದುಪ್ಪಾರು ಊಕೆ ಮಸ್ತ್ ಖುಷಿ ಯಾ ನಿಕಲ್ಲ ಪಾತಿರೋದಿಲ್ಲ ಐಕ್ ಬಂದು ಬುರುಡು ಸೊಬ ಮಕ್ಕರ್ ನಾಯ್ಕರ್ನೇಕ शोभा मक्कर नहीं करने का और टीचर था मक्कर मनपुली है अजी कोई नया ಮದಿಮಲು ಇಲ್ಲಡೆ ಇಲ್ಲ ಕಂದರೆ ಬಾಹರ್ नहीं ಅಕ್ಕ ಎನ್ನ ಡಿ ಪಿ
ಅದು ಬ್ಯಾಡ್ ಕಮೆಂಟ್ ಹೊಸ ಐಡಿ ಬರೋದಿಲ್ಲ ಮೂಳಿ ಮಗೆ ಅಕ್ಕ ಜಾಗ್ರತೆ ಮಲ್ಪಲಿ ಅಂಚ ಗೊತ್ತಾಪುಡಿ ಆಯ್ ಇರ್ನ ಡಿ ಪಿ ಪಾಂಡ ಹಿಂಗಿರ್ನ ಪುದರ್ ಗೊತ್ತಿಜ್ಜ ಆಯ್ ಬತ್ತ ಮುಲ್ ಬ್ಯಾಡ್ ಕಮೆಂಟ್ ಪಾಂಡ ನಾಯ್ದ ಮಗೆ ಪೋಯರ್ ಹೆಚ್ಚಿದ್ದೀರ ಸಚ್ಚಿಲ್ಲೆ ನೆಟಿ ಈ ಟೆನ್ಷನ್ ಮಲ್ಪೊರ್ಚಿ ಅವೇ ಮೇಘ ಹಾಯ್ ಒಂಜಿ ಲೈಕ್ ಕೊರ್ದೆ ಮರ್ಲು ಮದಿ ಮಾಲ್ ಮರ್ಲು ಮದಿ ಮಾಲಿಗೆ ಅಲ್ದೆ ಹೆಚ್ಚು ತೂಲ ಮರ್ಲು ಮದಿ ಮಾಲಿಗೆ ಅಲ್ಲ ಶೋಭಾ ಪೂಜೆ ಬತ್ತೆ ಯಾನಿತ್ತೆ ಆಲೆ ಕವಿತಾವ ಶೋಭಾ ಪೂಜೆ ಎಲ್ಲ ಅಮ್ಮ ನೆಟ್ಟು ಮನ್ಪುಂಡು ಥ್ಯಾಂಕ್ ಯು ಅಕ್ಕ ಥ್ಯಾಂಕ್ ಯು ಎಂಗ್ಲೆ ಗೊತ್ತಾಪುಂಡವೆ ಟೆನ್ಷನ್ ಅನ್ಪೊಡ್ಚಿ ಎಂಕಲ್ನ ಜನ ಏರು ಬಿದೇದ ಜನ ಏರು ಎಂಗ್ಳು ಮೆಸೇಜ್ ತೂದೇ ಪನ್ಪ ಈ ಜನ ಎಂಕಲ್ನ ಬಂಡದು ಅವೇ ಅರ್ಥ ಆಪುಂಡು ಈ ರೈಕ್ ಪೂರ ಮಂಡ್ಯ ಜಮನ್ ಪೊಡ್ಚಿ ಅವೇ ಪೂರ ಸರಿ ಆಪು ಅನ್ನ ಬಲ್ಲೆ ಜೀಪಿ ಬರ್ತೇನೆ ಈ ಜನ ಗುಡ್ ನೈಟ್ ಬಂದೇ ಬರ್ತೀನಿ ಲೈಕ್ ಆಲ್ರೆಡಿ ಕೊಡ್ತೇನಾ ಎಡ್ಡ ಅವೇ 17 ಆಡು ಇನಿ 30 ಟಾರ್ಗೆಟ್ ಉಂಡು ತೂಕ ಆಪುನ ಅಂದು ಲೇ ಏಪಿ ಒಂಜಿ ಲೈಕ್ ಕೊರ್ಲೆ ಶೋಭಾ ಪೂಜಾರೆ ಅಚ್ಚು ಅಲ್ದೆ ಅಚ್ಚು ಮರ್ಲು ಮದಿ ಮಾಲಿಗೆ ನಿಕ್ ಬೈಗೆ ಜೆ ಕೆ ಅಣ್ಣ ನಮಸ್ಕಾರ ಜೆ ಕೆ ಅಣ್ಣ ನಮಸ್ಕಾರ ಪದ್ದೆಮ್ಮ ಅಕ್ಕ ಎನ್ನ ಐಡಿ ಡಿ ಪಿ ನೆನಪುದಿಲೆ ಇಂಕ ನೆನಪುಂಡು ಮಾತೆರೆಗ್ಲ ಒಂಜಿ ಸೂಚನೆ ಸ್ವೀಟ್ ಡ್ರೀಮ್ಸ್ ಅಂದ ಸರಿ ತೂಲೇವೆ ಮುಲ್ಪ ಅರ್ನ ಐಡಿ ಬತ್ತೊಂದು ಏರ ಬ್ಯಾಡ್ ಕಮೆಂಟ್ ಬಾರಂದುಳ್ಳೇರಿಗೆ ಆರತ್ತಿಗೆ ಅರ್ನ ಡಿ ಪಿದ ಫೋಟೋ ಬರೋದುಳ್ಳೇರಿಗೆ ಏರ ಮರ್ಲೇರು ಅನ್ನೆ ಬತ್ತೇರು ಜೇಕಿ ಬತ್ತೇರವೇ ಎ ಪಿ ಬತ್ತೇರು ಬ್ಯಾಕ್ಗ್ರೌಂಡು ಭಾರಿ ವಾಯ್ಸ್ ಕೇಳೊಂದುಂಡು ಅನ್ನದ ಹೆಚ್ಚು ದೇವರೇ ಪೋಯೆ ಯಾನ್ ಪೋಯೆ ಬ್ಯಾಕ್ಗ್ರೌಂಡ್ ಸೌಂಡ್ ಕೇಂದ್ರ ಬಲ್ಲಿ ಅಯ್ಯಪ್ಪ ಟಿವಿದ ಸೌಂಡ್ ಕೇಂದ್ರ ಬಲ್ಲಿ ಶೋಭಕ್ಕ ಎಲ್ಲರ ಜನ್ ಆತ ಆ ದೂರ ಪೋಪುನ ಅಲ್ಲಿ ಓಡಲ್ಲ ಪೋಪ ಅಲ್ಲಿಕ್ಕದ ಹೇಗೆ ಪೈರುಂಡ ಲಂಡನ್ಗೆ ಎ ಪಿ ಎನ್ನ ನಮಸ್ಕಾರ ಎ ಪಿ ಎನ್ನ ನಮಸ್ಕಾರಕ್ಕೆ ಜೆ ಪಿನ ಟಿ ವಿ ಹತ್ತು ಇರ್ನ ಯಜಮಾನ್ರಿನ ಅವು ಏನು ಕಲ್ಕೊಂದಿಲ್ಲ ಐಕ್ ಬಾಡಿ ಟಿ ವಿ ತೂಪಾಟಿದ್ದಿಲ್ಲ ಚಿರಂದಿಲ್ಲ ಅಂದು ಐಕ್ ఇంకా ఆ రక్షిత వర్పర్ పడ్డది ఆ పోతూ ఇని ఆ రక్షిత లెజ్జి ఏర్ లెజ్జి ఒక ಲೈಕ್ ಮತ್ತೆ ಕೊರಂದಗುಲ್ ಕೊರ್ಲಿ ಅಲ್ಲ ಓ ಬತ್ತೆಮ್ಮೆ ಓ ತಪಲೆ ಇತ್ತೆ ಪಾತೇರಿ ಇತ್ತೆ ಬಗಲು ದಾಯೆ ಅರೆ ದುವಾ ತಪಲೆ ಇತ್ತೆ ಬಗಲಿಯಾ ಬಗಲು ಬಾರಿ ಪಾತೇರು ಬತ್ತ ಅದಕ್ಕ ಇತ್ತೆ ದೆಪ್ಪು ದಂಬು ದೆಪ್ಪ ಒಲ್ಲ ಅಲ್ಲ ಬತ್ತೀರಿ ಮರ್ಲ ಹಚ್ಚಿ ಬತ್ತಲ್ ಮರ್ಲ ಹಚ್ಚಿ ಬತ್ತಲ್ಗೆ ಅಲ್ಲ ಹಚ್ಚು ಪೊಯ್ಟ್ ಹಾಕೊಡ ಬನಿಗೆ ಪೊಯ್ಟ್ ಹಾಕುವ ಬನ್ನಿಗೆ ಅಲ್ಲಿ ಎಲ್ಲಂಜಿದ ಮದಿಮಾಲ್ ಮಾರಾಯ ಬಾರಿ ಮರ್ಲ ಮದಿಮಾಲ ಪಂಪೆ ಕೆಪ್ಪೆಗಿದಿಲ್ಲ ಮರ್ಲಿ ಕೆಪ್ಪ ತಂಡೇದಿಲ್ಲ ಕೈಬಾ ಸೈಡ್ ಒಂಜಿ ಪೆಟ್ಟು ದೀನೇಡು ಉಂಡತ್ತ ಕೈಬಾ ಸೈಡ್ ನೀರ್ಕೆ ನೋಡಾಯ್ ಮಗ್ಗ ತಿಕ್ಕು ಕೈಕ್ ಸಚಿದನ್ನ ಇನ್ನ ಊರುಡು ಜೋಕುಲು ಜೋರು ಆಯ್ಕ್ಲೆ ಬೈ ರಡ್ಡು ಕೊರ್ಗೆ ಮದಿಮಲ್ ಆಂಡ ದಿಕ್ಲೇಗು ಎಂಕ್ ಮರ್ಲೆದಿಯೇ ಅಲ್ಲದೆ ಹಚ್ಚು ಅಂದವ್ವೆಗೆ ಅಲ್ಲದೆ ಹಚ್ಚ ದೂಲಗೆ ಐ ಮರ್ಲಿ ಇದಿಕ್ಕವ ನಿನ್ನ ಮರ್ಲೆ ಬಂದು ನಿನ್ನ ರೋಡ್ ಗಿಡ ತಿಜ್ಜಿನ ಬಗ ಎಂಕ್ಲು ಏರಿಂದ ಬನ್ನಿ ನಿನ್ನ ಮರ್ಲು ಕಟ್ಟದ ರೋಡ್ ಬುಡ್ಜಿನ ಬಕ ಎಂಗ್ಳು ದಾಯಗೆ ಊರು ಉಪ್ಪುನು ಎಂಗ್ಳು ವೇಸ್ಟ್ ಅಂಚಲ್ಲ ಈ ತಂಕ ಇತ್ತು ನಮ್ಮನೆ ತೋಜದು ಪಾತೇರು ಮುಕ್ಕಿಲೆ ಅಂದು ಈ ತಂಕ ಇತ್ತಂಡ ನಿಜವಾದಲೇ ಆನ ಮಗೇನೆ ಆಡ ಇಬಲ ಎದುರು ತಾಕತ್ತಿತ್ತಡ ಬಲ
ಟೈರ್ ಕವಿತಾಗೆ ಟೈರ್ ಕವಿತಾಗೆ ಆ ಟೈರ್ ಕೋರ್ನೆಟ್ ಅಲ್ಲಿ ಗಾಡಿ ಹೋಗ್ಬೋದು ಗೊತ್ತಲ್ಲ ಇಜ್ಜಿನ ಬರಿ ಇಟ್ಟು ದೀವೋಡು ಓ ತಪ್ಪಲೆ ಅಮ್ಮೇನ ನಿನ್ನ ಅಮ್ಮೇನಿಗೆ ಆ ಇತ್ತೆ ಬಗ್ಗಲು ಮುರಡಿ ಬರೀತಿಜೆ ಬರ್ಪೆ ತುಲ ದಾದ ಮಲ್ಪ ತುಪ್ಪೆ ಈತ ಆಕ ತುಂಡ ಬದಿಗೆ ಉಂಡ ಈ ನಿಜವಾದ ಉಂಡ ಬರ್ಪ ಈ ಚಿನ್ನದಿಂಗುಲ್ವ ತಪಲನ ಊರು ಜೋಕುಲು ಜೋರು ತಪಲ ಊರ್ದ ಜೋಕ್ಲಿಗೆ ಬೈ ಆ ಎಂಗ್ಲೇ ಮನ್ಪೆ ಏಪಲ ಬೈ ಬೈ ನಿನ್ನ ಊರಿಗ್ಲ ಬೈ ಏಪಲ ಬತ್ತಂಡ ಸಸಾರ ಅಪೂರ್ವ ಬತ್ತಡಲ್ಲ ಎಂಕಲ್ನೆಟ್ಟು ಏಪಲ ಬತ್ತಂಡ ಸಸಾರ ಇಜ್ಜೋ ನಿಕ್ಕಾಂಡು ಸಸಾರ ಎಂಕ್ಲೆ ಹುಷಾರಿಲ್ಲ ಈ ಈ ಬತ್ತು ಯಾನ್ ಸಚಿನ್ ಪಂದ್ ನೋಡು ಮದುವೆಗೆ ಬರ್ಪೆ ಈ ಸಚಿನ್ ಎಂದು ಪನ್ ಮದುವೆ ತಲ್ತದ್ದು ಮದಿಮಲ ಒಂಜಿ ಪೆಟ್ರುಂಡು ನಿಕ್ ಪಟ ಪಟ ಹಾಕದು ಸ್ಟೇಜ್ ಎತ್ತು ತಕ್ಕೊಂಡು ಬೀಜ ದಿಂಚ ತಿರ್ಗದು ಆನಿ ಏರ್ದೆ ಯಾರು ಪಲ್ಪುಜಿ ಈ ಪುಕ್ಕೆಲೇತ ಈ ಪನೋಡು ನಿನ್ನ ನಲ್ಪ ಅಲ್ಲ ಚಕ್ಕೆಲು ಪಾರ್ದುಂಡತ ಬಂಜಿ ಬಿಚ್ಚಾದ ಮುಚ್ಚಾರುಂಡಾಲ್ ಬಲ್ಲ ಮದುವೆಗೆ ಎಂಕ್ ನಾಚಿಗೆ ಹಾಪುಂಡು ಮದುವೆ ನಿಕ್ಕ ತಲೆಗು ನಮ್ಮಲ್ಲಿ ಬೆಕ್ಕಿನ ಮರಿ ಲಭ್ಯವಿದೆ ಬೇಕಾದ ಸಂಪಗೆ ಮರಿಗೊಂಡರೆ ಬೆಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡ್ತೇವೆ ಅಪ್ಪೆ ನೀನು ಹಿಡ್ಕೊ ತೂವೇನೆ ನಿನ್ನ ಜನ ದೀಪ ದೆತ್ತು ಈ ಪಂಜೋದ ಅದೇ ಅಲ್ಲವೇ ತೆರೀಡೇಟು ಮಂಗು ಮಂಗು ಕೂಡ ಲಭ್ಯವಿದೆ ಈಗ ಅಲ್ಲ ಪುಚ್ಚದಿಗೆ ನೀನು ಏರೇ ಬೋಡು ಊರು ಎಂಗ ರಾಸಿ ಉಂಡು ಆಯ್ಕೆ ಸಚ್ಚುಗೋರು ಆಯ್ಗೆ ಅವಾಗ ಏರ್ಲಿ ಇಜ್ಜೇರಿಗೆ ಸಚ್ಚು ಪುಚ್ಚೆಗಿಂಡು ಬೇಡ ಬೆಕ್ಕಿನ ಮರಿ ಅಪ್ಪೆ ಪನ್ನೊಂದು ಅಂದು ಸೋಬಕ್ಕ ಅಂಚನೆ ಪೊನ್ನುಲೆಂದು ಮದಿಮೆ ಆಂಡ ಅಂಚಿನ ಆಫರ್ ಉಂಡ ಉಂಡು ಉಂಡು ಅಜ್ಜಿಗೆ ಪುಲ್ಲಿ ಮಗಳು ಪೂರ ಒಳ್ಳೇರು ಅಜ್ಜಿಗೆ ಪುಲ್ಲಿಲ್ಲ ಮಗಳು ಒಳ್ಳೇರು ಆಪನ ಬನ್ ಒಳ್ಳೇರು ಆಪಡ ಅಲ್ಲ ಆಫರ್ ಉಂಡಿಕ್ಕು ಪೊನ್ನನ ಅಜ್ಜಿ ಉಚಿತ ಅಂದು ಉಚಿತ ಒಂದು ಕೊಂಡರೆ ಎರಡು ಉಚಿತ ಅತ್ತೆ ಈ ಬತ್ತ ನಾನು ಈ ಆನು ಮಗೆ ಅಂದ ಬತ್ತ ಬರೋಡು ತಿಗೆಲ್ಲ ಬೊಟ್ಟು ಬರೋಡು ಯಾನ್ ಸಚಿನ್ ಈಗೆಲ್ಲ ಯೂಟ್ಯೂಬ್ ಬರೋದಿತ್ತ ಒಂಜಿ ಪಾತರ ಪನ್ ಎಂಕುಲ ಯಾನವಲು ಮಲ್ಲ ಅಚ್ಚುನ ಕವಿತನ ಕಂಡನಡ ಪನ್ ಪಂದಿಕ್ಕ ಹಾಕದ ತಕ್ಕೈಜಿ ನೀನು ಒಪ್ಪರ ಅಂದ್ಯಾನು ತಪ್ಪಲೆ ಪಾಡೋಡು ಫಸ್ಟ್ ಫುಡ್ ಶಾಪಕ್ಕ ಫುಡ್ ಶಾಪ್ ಮಾಡ ಯಾನು ಚಡ್ಡಿಡು ಕುಲ್ಲುನ ಖಚಿತ ಕುಲ್ಲು ಜೈಯು ಬರ್ತೆ ಇಜ್ಜಿಂಡಲ್ಲ ಚಡ್ಡಿ ಕುಲ್ಲು ದಿನ ಯಾಪ ಬನ್ನೆ ಯಾನು ಜನ ಮಗದು ಬರ್ತೆ ಪುಕ್ಕಿಲಿ ಐಟ ಅಂಡಲ್ಲ ಕುಲ್ಲುವತ್ತ ಬಚ್ಚಾವ್ ಏಪ ಅವು ಈ ಪಾನು ಉಂಡು ಒಂಚೂರು ಉಂಟಂಚೆ
ದೇವರೇ, ಗುಡ್ ನೈಟ್ ఎవరి అని మొదలు చెప్పు చెప్పుందాని ಬೇಗ ಪುಕ್ಕೆಲೆ ಸಜಿನ್ ದಾನೆ ಬೇಗ ಉಂಡರೆ ಶೋಭಾ ಅರಿಕಡೆರೆ ಉಂಡು ಬಂದ ಬತ್ತಂಡ ಇಡ್ಲಿ ಬಂದ ಬತ್ತಿಜಿದ ದೋಸೆ ಉಂಡೆ ಉಂಡೆ ಆಪ್ಷನ್ ಉಂಡಾ ಅಂಚಂಡ ಎಸ್ ದಾದೆ ವೆಜ್ಜಾ ಹಳೆ ವೆಜ್ಜಿಗೆ ತರಕಾರಿ ಮೇಘ పోయಲ್ಲ ಮೇಘ ಇಲ್ಲ ಬೈದಲ್ಲ ಅವಳು ಇಲ್ಲಲ್ಲ ಕಾರ್ ದಿಕ್ಕಿರದು ಏನ ವೀಡಿಯೋಡು ಹೆಂಗ ಟಿಪ್ಸ್ ದಿಕ್ಕು ಬಂದ ಬತ್ತನ ಇಡ್ಲಿ ಹಿಜ್ಜಿದ ದೋಸೆ ದಡ್ಡಾಡಿ ಎಲ್ಲ ಹೊರಮರೆಗೆ പോയരകമേ ಅವಳೇ ಉಳ್ಳಾಲ್ ಕಾಂಡೆ ಬರ್ಪಾಳು ಅಂದ ಮಿತ್ತಿದ ಪೆಪ್ಸಿಂಡು ಖಾಲಿಯಾ ಉಂಡ పండనాయడ పండే అవి వేగలాకు ఏం చెప్పి ఫుల్ నిద్ర ఎత్తి చేత బత్త చెత్తిస్తే కాండ ఒక మీది మాత కూడా చెప్తే మన ఎత్త చెప్పుడంట రాత్రి ఫుల్ నిద్ర ఆడ ఆయన వర్మంట రాకది మీది పిదాడాడ నీకు వర్మరంటే పిదండ సరి పూర దిబ్బ నుంచి బరడు లైట్ ఓ సెకేనే ఓకే ಅಜ್ಜು ಡೀಲ ಪಪ್ಪಗ್ಲ ಕಣ್ಣು ನೀನಮ್ಮ ರೆಪ್ಪಿನ ನಮ್ಮ ನಿನ್ನ ಕಣ್ಣುರಿಸು మన పోండి తెచ్చు బత్తేనా రాజు సైట్ ಬತ್ತಲಿ ಇರ್ನ ರಕ್ಷಿತ ಇಜ್ಜಿ ಬೈಜಾಲ್ ಯಾಪ ಬರ್ರೆನಾಲ್ ಬುಕ್ಕೆನೆ ಬಲ್ತೆ ಆಯ್ ಬಲ್ತೆ ಬುಕ್ಕೆಲಿ ಎಂಜಿ ಸಿಕ್ಕಿದಿ ಆರುಪತ್ತೊಂಜೆಕ್ಕೆ ಬರ್ಪಿನಿ ಈ ತಿಂಗೊಂಡ ಚೈತನ್ಯಾಚಾರ್ಯ ವನಸಾಂಡೆ ವನಸ್ ಆತಿಜಿ ನನ್ನ ಅವಡು ಕೆಲವರಿಗೆ ಆಂಡು ಬರ್ಪೆ ಕೆಲವರಿಗೆ ಆತಿಜಿ ಬರ್ಪೆ ನಿಜ ಬಂದೇನೋ ವನಸ ಆತಿಜಿ ಜೀವ ಉಪ್ಪುನಾಗ ಸೆಕೆ ಮಾತ ಸಹಜ ಅಂದ್ಯ ಜೀವ ಉಪ್ಪುನಾಗ ಸೆಕೆ ಚಳಿ ಮಾತ ಸಹಜ ಅಂಚ ಬಂದೆ ಜೀವಡುಲ್ಲೆ ಎಂಕ ಕೊಕ್ಕಯ್ಯೆ ಎಂಕ ಲೈಕ್ ಕೊರ್ಲಿ ಚೇತನ್ ನಿಕ್ಲೆಗೂ ಒಂಜಿ ಅಲ್ಲವೇ ರಾಗ ಶಿ ಅಂದ ಸಚ್ಚಿ ಸಚ್ಚು ಅಂದಾಗ ಎಂಗ್ಳಿಗೆ ಗೊತ್ತೇ ಇಜ್ಜಿದೆ ಹೆಚ್ಚು ಜಿ ಉಡುಪುನಾಗ ಬಂಡೆತ ಎಂಗ್ ಗೊತ್ತೇ ಇಜ್ಜಿ ಇಂಚ ಮತ ಆಪುಂಡ ಬಂಡದು ಅನ್ನ ಪ್ಯಾನ್ಸ್ ಆತ ಮೇಟ್ಗೆ ಬೇರು ಓ ಗಮ್ಮತ್ತು ಇಜ್ಜಿ ಬಾಲೆತ್ತೆ ಆಯ್ಕೆ ಚಿಕನ್ ಆಯ್ ಸುಕ್ಕಾಕ ಚಿಲ್ಲಿ ಬನ್ಪಿನಿ ಆಯ್ಕೆ ಸುಕ್ಕ ಬೋಡ್ ಬನ್ಪಿನಿ ಯಬ್ಬ ಎಂಕ ಮಸ್ತ್ ಇಷ್ಟ ಯಾನ್ ಮಾತೆರಿಗ್ಲ ಕ್ಲಾಸ್ ಕೊರ್ಪೆ ಅಗತ್ಯ ಇಜ್ಜಿ ನಿನ್ನ ಕ್ಲಾಸ್ ಹೊಸತ್ತು ಜನ ಬರ್ತೀನಿ ಏರ್ಪೋರ್ಟ್ ಬೊಕ್ಕದ ನಮ್ಮ ದೀಕ್ಷೆ ಒಳ್ಳೆ ದೀಕ್ಷೆ ಐತೆ ಬರ್ಪುಜೇರಿ ಆಯ್ ಗುರ್ತೊಂಡಿಗೆನ ಎನ್ನ ಸಚಿನ ಗುರ್ತೊಂಡಿಗೆನಾ ಏನ್ ಏರುಂದು ಗೊತ್ತುಂಡಿಗೆನಾ ಓ ಮಾಂಬತ್ತೇರು ಎನ್ನ ಲೆಕ್ಕನೇ ಸುಖದ ಅಭಿಮಾನಿ
ಅಂದಿ ಆಯ್ಗೆ ಸುಕ್ಕ ಪೋಡು ಆಯ ಸುಕ್ಕಾಗ ಚಿಲ್ಲಿ ಬನ್ಪುನಿ ಸುಕ್ಕ ಕೊಕ್ಕದ ಸುಕ್ಕ ಪಜ್ಜು ತೊಬೆಡ್ ಸಾಧ್ಯ ಚೆನ್ನಂಬ ಪಜ್ಜು ಏ ಬಜ್ಜು ಸಾರ್ದೆತ್ತು ಜನ ಕೇಳಿ ಕೊರಪೆರ ವನ್ನಾತ್ ಐ ಕೊರಪುನಾಯ್ ರಕ್ಷಿತ ಬೈಜಲ್ ಮಾರೆ ಅನ್ ಕಾತೊಂದಿಲ್ಲ ರಕ್ಷಿತನ್ ಬರೋಡು ಬಂಡದಾಲು ಬೋ ಇಂಗಿ ಸೆಕೆಂಡ್ ಕುಲ್ಲರ ವೈರಸ್ ಕಂದಿತ್ತು ಮೇರೆ ಅವಳ ಇಜ್ಜಿ ವಾಣಿ ನೇ ಚೈತನ್ಯ ಲೈಕ್ ಕೊಡ್ತು ಜಾರಿಂಗ್ ಮೇರೆ ಅನ್ನೆಲ್ಲ ಬತ್ತೀನಿ ಪೋಯ್ನೆ ನಂದ ಜನ JK PK ಬನ್ನೊಂದು ಉದಯವಾಣಿ ಅವ ನಿನ್ನ ಪೊಪ್ಪ ಪೊಪ್ಪ ಎಲ್ಲ ಪೂರ ಒಣಸಾಂಡಗೆ ಓ ದೇವರ ಸಿಕ್ಕೆ ನಿಂಗೆ JK ಅನ್ನ ಮಾಲುಂಡ ಮಾಲುಜಿ ಬರಟ್ ಕುಲ್ಲೆ ಮಾಲುಂಡ ಬರಟ್ ಕುಲ್ಲೆ ಓ ಶೆಕೆನೆ JK ರೆಂಕೇಂದಿಗೆ ಎಂದು ಪೋಯಿನಿ PK ಅತ್ತು AP JK ಕೇಂದು PK ಪೋಯಿನಿ ಏತು ಮೆಸೇಜ್ పోతుందా ದೇವರೇ ಏತು ಪೋಯಿನಿ ಮಾರ ಮೆಸೇಜ್ ಸ್ಕಿಪ್ ಆದು ಬಲ್ತೆ ಮಗೆ ಕವಿತಕ್ಕ ಉನ್ ಪೂಜೆರ ಅರೆಗ್ ಪಂತಿ ಬೈ ಅಕ್ಕಜ್ಜಿ ದೀಪರ ಪರಕುಲೊಂದು ತಾರೀಕು ಮೈಪು ನಿನ್ನ ಅವು ನಿಕ್ಕ ದೀಪಿಲ್ಲಂಜಿ ಬೆಗರುಂಡವ ಅಂದು ಬಾಯಿಗೆ ದಾನಿ ಬಾಯ್ ಇದು ಕೋಡೆಲ ಬೈ ಕೋಡೆಲ ಬಾಯಿ ಮಾರ ಇದು ಓಕೆ ಗುಡ್ ನೈಟ್ ಆಲ್ಗೆ ವಾರ ವರ ಕೂಡ ಬೀಪದು ಪಾಡ್ನ ಉನು ಎನ್ನ ಮಗಿ ನೆರೊಂದುಲ್ಲೆ ಜೋಕುಲ ಕೈಟ್ಲ ನೆರಡದಿನ ಪಿನ್ನ ಪರಿಸ್ಥಿತಿ ಬತ್ತನ ಶೋಭನಿಕ್ ಅಂದೆ ನಿಕ್ಕತ ದೊಡ್ಡಗ ಮರ್ಲು ಬಾ ದೊಡ್ಡಗ ಮರ್ಲು ಬಾಲೆ ಹಚ್ಚಿರ್ ನಿನ್ನ ಒಪ್ಪ ಆಯೇ
ನೈಟ್ ಬಾಡ್ರು ದೊಡ್ಡ ಬರ್ಪುರು ಅಂಚನ ಮುಂಡು ತುತ್ತುನ ಅಜ್ಜರ್ ಬರ್ಬೇರಾ ಗುಡ್ ನೈಟ್ ಅನ್ನ ಮುಲ್ಪ ಒರಿಲೆ ಇಜ್ಜೇರು ಗುಡ್ ನೈಟ್ ಈ ಜನಗೆ ಹೆಂಗು ಕಣ್ಣು ತೋಜುನೇ ಇಜ್ಜಿ ಆ ಜನ ಹೊರ ಕ್ಯಾಟ್ ಜಿಟ್ ಮಲ್ಪೋಡು ನೈಟ್ ಬಾಂಡ ದೊಡ್ಡನ ಅಂದಿಗೆ ಅಂಚನ ಮುಂಡು ಬಾಂಡ ಅಜ್ಜೇರ ಅನ್ನ ಎ ಪಿ ಪ್ಲೀಸ್ ಎ ಪಿ ಇಲ್ಲೇರು ವನಿತಾ ದೂರ ಬರ್ತೀನಿ ಬಿಗ್ ಬಾಸ್ ತೀರ ಬರ್ತೀನಿ ವನಿತಾ ಇದು ಲೈಕ್ ಕೊಡ್ಲೆ ಫಸ್ಟ್ ಬೊಕ್ಕ ಜೆ ಕೆ ಬ್ರೋ ಒನ್ನಸ್ ಆಂಡಿ ವನಿತಾ ಉಲ್ಲಲ್ಲ ಕೂಗೆ ಬಾಯಿಂಗ್ ಸಿಕ್ಕೆ ಪುಲ್ಲ ಆಪುಜಿ ಮಾರ ನಡಿ ಸಚ್ಚ ಬರಡು ಗಾಲಿ ಬಾಡು ಅಜ್ಜದಾನೆ ಬರ್ತೀನಿ ಹೆಂಗೆ ಕೊಡ್ತೆ ಲೈಕ್ ಇಜ್ಜಿ ಕೊಡ್ತೀನಿ ಅಜ್ಜಿ 17 ಲೈಕ್ ಪುನು ಶೋಭ ಲೈಕ್ ಉಂಡು ಅಂದಣ್ಣ ಬಿಗ್ ಬಾಸ್ ಸುದೀಪ್ ಹೇರ್ ಸ್ಟೈಲ್ ಸೂಪರ್ ಆತ ಹಿಂಗೆ ಮಸ್ತ್ ಇಷ್ಟ ಅಂಚ ಕುಜಲ್ದ ಆಗ್ತದ ದೆಂಗುಂದಾಯ ವನಿತ ಇರು ಆಲಂಚನೆ ಬಿಗ್ ಬಾಕ್ಸ್ಗೂ ಪೋತೆ ಯಾರು ಅಂದು ಅಲ್ಲಿ ಬಿಗ್ ಬಾಸ್ ಪೋತ ಅಲ್ಲಿಗೆ ದೆಂಕುಲ್ನದ ಅದೇ ಬಿಗ್ ಬಾಸ್ ಹೇರ್ ಸ್ಟೈಲ್ ಶೋಕದ ಹೆಂಗೆ ಇಷ್ಟ ಆಯ್ನ ಹೇರ್ ಸ್ಟೈಲ್ ಜಾಸ್ತಿ ಪದರ ಆಯ್ನೇ ಇಷ್ಟ ಬಿಗ್ ಬಾಕ್ಸ್ ಸಚಿನ್ ಬಿಗ್ ಬಾಸ್ ಪೋಪನ ಎನ್ನಂತ ಓಟ್ ನಿಕ್ಕ ಪಾಡ್ನೆ ಇಜ್ಜಾನು ನಿಕ್ಕ ಕಮೆಂಟೇ ಪಾಡ್ನ ಏನು ಪಿದೇ ದಕ್ಕಲೇನು ಐಟು ನೀನು ಪಾಡು ಹಚ್ಚರು ನೆರಡೆ ಈ ಬಿಗ್ ಬಾಸ್ ಆಯ್ತು ಯಾರು ಚೇಂಜ್ ಆಯ್ರು ಕೂಡ ಹಾಂ ಕೇಳಪ್ಪ ಅಕ್ಟೋಬರ್ 12ಕ್ಕ ಸೂಫ್ರಮ್ ಸೋಗೆ ಅಕ್ಟೋಬರ್ 12ಕ್ಕೆ ಟಿವಿ ಬರ್ಪುಂಡು ತುಲೆ ಉಂದೇರು ಉಮರ್ ಟರ್ಕಿ ತಲಾಕಿ ಉಮರ್ ತಲಾಕಿ ಬರ್ಪುಂಡ ಬರಡು ಬ್ಯಾಡ್ ಕಮೆಂಟ್ ಪಾಡೊಡ್ಚಿ ಫಸ್ಟೇ ಬನ್ಪುಂಡು 12ಕ್ಕೆ ಬಿಲ್ ಒಂದು ತೂವೋಡು ಕವಿತಕ್ಕ ಮದಿಮೆದ ಡೇಟ್ ಏಪ 10 ಡಿಸೆಂಬರ್ ಈ ಪತಂಜಕ್ಕೆ ಬಲ ಸಚಿನ್ ಪತಂಜಕ್ಕೆ ಬಲ ಮದ್ಮೆ ಆಗ್ಬೇಕ ಬಲ ಆಕೆರೆ ಸುಲಭ 10 ಜನ ಎದುರು ಹಾಕನ ನಿಕ್ ಮರ್ಯಾದಿ ಪೋ ಅನ್ನ ಕನ್ನ ಚಾ ಉಂಡ ದೆಕ್ಕೆರೆ ಅಂದು ಸ್ಟೇಜ್ ಮಾತ ದೆಕ್ಕೋಡು ಕುರ್ಸು ಬರ ಹೊಚ್ಚೋಡು ಬಾಜನುಂಡು ದೆಕ್ಕೋಡು ಪುರಂಡನ ಕನ್ನ ಬರ್ದಾಡು ಯಾರನ್ನ ಬರಿಯ ಕನ್ನ ಬಾಜರ ದೆಕ್ಕೆರೆ ಅಂದು அடுத்தது ಬಾಜನ್ ದೆಕ್ಕೋಡು ಅಲ್ಲಮ್ಮ ಡಬ್ಬೆ ತಿಂದ ಚಿಪ್ಸ್ ಮಾತ್ರ ಪೋ ಚಕ್ಕುಳಿ ಮಾತ್ರ ಅಚ್ಚು ಪೋನಗಲ್ಲ ಒಂದು ಗಾಡಿ ನೀರು ಪುರ ಬರ್ತಾನವ ಬಾಜಿ ದಾಯಗ ಅಲ್ಪ ಪುಂತ ಚಾ ಬರ್ ನಾನು ಚಕ್ಕಲಿ ಕೂಡ ಅವನ್ನಗೆ ಏನತ್ತ ಬೇಕೋರು ಏ ವನಿತ ಲೈಕ್ ಏತುಂಡು ಎಂಡ ಎನ್ನ ಲೈಕ್ ಏತುಂಡು ಆ ನೀರು ಬಾಟ್ಲಿಡು ಯಾವ ಮಕ್ಕಳ ಹೊಸ ಜೋಡಿದ ಬೆಕ್ಕವಳು ದಾದ ಬಾಜನನ ಚಕ್ಕುಲಿದ ಒಟ್ಟಿಗೂ ಕೆಂಪುದ ಉಂಡ
ಈಲ ಸುರುಮಂತನ ಕೆಂಪುದ ಬರ್ರೆ ಉಪ್ಪುನು ಒಂಜಿ ಗಂಟೆದ ಜರ್ನಿ ಅಂದು ಅಬ್ಬಾ ದೇವರೇ. ಎಲ್ಲ ಶಿವನ ಪಲ್ಲಿನ ಬಾಲ್ಯದ ತೊಟ್ಲು ಬಾಡ್ರೆ ಲೇದೇರು ಎಂಗ್ಳೇನು ಬರ್ರೆ ಯಾ ಪೋಪಿನೆಂಚ ಅಮ್ಮನ ಮತ್ತ ಬಿಡ್ದು ಪೂರ ಉಂಡು ಬಲೆ ನಿಂದದೆಕ್ಕ ಉಂಡು ಪೂರ ಬೇರೆ ದಿಕ್ಕು ಅಂದು ಅಕುಲ್ದೆಕ್ಕು ರೀದೆಕ್ಕು ನಿನ್ನ ಮಂಡೆ ತಪಲೆತ ಅಂದದೆ ಎಲ್ಲ ಅಂಜ ಬಂಜನಾಗಿತ್ತಾರತ ಅಂಚ ಎಲ್ಲ ತೊಡ್ಲೆ ಇದೇರು ಫೋನ್ ಮಂತದ್ದು ಎಂಕ್ ಪೋಯರ ಆಪುಜತ್ತದೆ ಅಮ್ಮ ಅನ್ಬಿಡ್ದು ಪೋಯರ ಎಲ್ಲೆಜ್ಜ ಅಮ್ಮಗ ಡ್ರೆಸ್ಸಿಂಗ್ ಸೋಮವಾರ ಸೋಮವಾರ ಪೋ ಡ್ರೆಸ್ಸಿಂಗ್ ಮಾಡ್ಕೊಡು ಬುಧವಾರ ಆಸ್ಪತ್ರೆ ಪೋಡೆಗೆ ಮಂಡೆ ಬೆಚ್ಚಾತು ನಿಂಗೆ ಆಸ್ಪತ್ರೆ ಬಂದಾಗ ನಿಂಗೆ ಬಾಕ್ಕ ಸಂಕಟ ಆಪುವ ಏತುಕೊಂಡು ನಾನು ಆಸ್ಪತ್ರೆಡು ಎಲ್ಲೇ ಪೋಪಾರೆ ಎಲ್ಲೇ ಪೋಪೇರಾಗಲು ಮೆಗ್ದಿ ಎಲ್ಲಂಜಿ ಸೋಮವಾರ ಪೋಪಿನಿ ಈ ಸಲ ಕಲ್ದು ಈ ಸಲ ಕಲ್ಲಿಗೂ ಉರ್ದು ಮಂಡೆ ಅಂದು ఆయన ಈ ಸರ್ತಿ ಮಂಡೆ ಬತ್ ಕಲ್ಲು ಉರ್ದು పొరిలెజ్జేరు మేరు తూలది అన్న ఏర్లెజ్జేರಿಗೆ ಇರಿ ಅದು ಹುಡುಗಿ ಏರ್ಲೆಜ್ಜೇರಿ ಬರ್ಬೋದು. ಶಿವಕುಮಾರ್ ಆಚಾರ್ಯ ನಮಸ್ಕಾರ, ಶುಭ ಸಂಜೆ. ಊಟ ಆಯ್ತಾ ಮೇಡಮ್? ಹೌದು, ನಮ್ದು ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ಇದು ಶುಭ ಸಂಜೆ, ಇದು ಶುಭರಾತ್ರಿ. ಸಂಜೆ 4 ಗಂಟೆ. ಏ ಗುಲ್ಗುಲೆ ಗುಲ್ ಅಂದು ಏ ಗುಲ್ಗುಲೆ ಗುಲ ಈ ಜನ ಅಂಚೆನೆ ಬರ್ಪಿನಿ ಏರ್ಲೆಜ್ಜೇರಿ ಗುಡ್ ಆಯ್ತು, ಏರ್ಲೆಜ್ಜೇರಿ ಗುಡ್ ಆಯ್ತು. ಪೋಪುನೆ ಊಟ ಆಯ್ತು ಮೇಡಮ್. ನಮ್ಮ ಮನೆಯಲ್ಲಿ ಬಿಸಿ ರಾಗಿ ಮುದ್ದೆ ಬಸ್ಸಾರು ಮೇಡಮ್. ಹೌದಾ? ನಮ್ಮ ಮನೆಯಲ್ಲಿ ಚಿಕನ್ ಸುಕ್ಕ ಮತ್ತೆ ಊಟ ಮತ್ತೆ ಟೊಮೆಟೊ ಸಾರು. ದಾದ ಉಂಡು ಬೆಚ್ಚ ಬೆಚ್ಚ ವನಿತ ಬೆಚ್ಚ ಬೆಚ್ಚದ ಗ್ಯಾಸ್ ಹಿಡಿದು ತಡ್ಕ ಕಾಯ ಓಡಾಲು ತಡ್ಕ ಕಾಯದು ಕೊಟ್ಪಲು ಉಂಡು ಬಲೆ ಅದ ಆತ ವನಿತ ಬೆಚ್ಚ ಬೆಚ್ಚದಾದುಂಡಿಗೆ ತರ್ಕ ಕಾಯದಿಲ್ಲ, ಬೆಚ್ಚ ಬೆಚ್ಚದಿಲ್ಲ ರೀ ಕಡೆಗೆ ನನಗೇನ್ರಿ ಬಲ್ಲಿ ಯಾರು ಬೆಚ್ಚ ಬೆಚ್ಚ ಉಂಡ ಮಾಡದು ಅದೇ ಏಪಿ ಅರಗೆ ಏಪಿ ಅವ ವನಿತ ಅನ್ನತ್ತು ಏಪಿ ದೇಪಂಡ ಅನ್ನ ಪೂಜಾರಿ ಅಲ್ಲಿ ಪೂಜೆಕೆ ಅವೇ ಕೇನು ಇಂಕ್ ದಾಲೆಜ್ಜಿ ಏರ್ಲೆಜ್ಜಿ ಶಿವಕುಮಾರ್. ಮತ್ತೆ ಬಸ್ಸಾರು ಒಳ್ಳೇದಾಗ್ತದೆ, ಬಿಸಿ ಬಿಸಿ ರಾಗಿ ಮುದ್ದೆಗೆ ಬಸ್ಸಾರು ಮೇಡಮ್ ತುಂಬ ಒಳ್ಳೇದಾಗ್ತದೆ. ಅದನ್ನು ಉಂಡೆ ಮಾಡಿ ಮಾಡಿ ಬುಲ್ಕ ಅಂತ ನುಂಗಬೇಕು. ಬೆಚ್ಚ ಬೆಚ್ಚ ಒಡೆಪಾವು ಉಂಡೆ ಉಂಡು ಒಡೆಪಾವು. ಬೆಚ್ಚ ಬೆಚ್ಚ ಒಡೆಪಾವು ಉಂಡೆ ಒಡೆಪಾವು ಬೋಡು ಅಡೆ ಭಾರತಿ ಮ್ಯಾಮ್ ಮನಸ್ಸಿಗೆ ದಾದೆ ಉಂಡು ಬೆಚ್ಚ ಬೆಚ್ಚ ಬೆಚ್ಚದಾಲೆಜ್ಜಿ ದಿಕ್ಕೇಳಿ ಗ್ಯಾಸ್ ದಿನ ಬೆಚ್ಚ ಹಾಕೊಂಡು ಇಂಕ ಕೊಕ್ಕದ ಸುಕ್ಕ ಅಲ್ಲ ಜೈಕೆ ಉಲ್ಲೆ ಏಪಿ ಎಡ್ಡ ಪುದೀತಿರ್ ಮಾರು 2 ಜನ ಅವು ಜೇಕೆಗೆ ಅಂದು ಏಪಿಗೆ ಮಾತ ಉಂಡಿಯೇ ಪಾಪ ಅಲ್ಲ ನಮ್ನೆ ಉಂಡು ಬನ್ನಂದಿಲ್ಲ ಬೊಕ್ಕ ವಿಶೇಷ ಜೇಕೆ ಬ್ರೋ ಬೊಕ್ಕ ಏಪಿ ಬ್ರೋ ಇರ್ನ ವಿಶೇಷ ಎಂಚೊಲ್ಲಾರು ಸೌಖ್ಯನಾ ಇರ ಅಮ್ಮ ಪುರ ಎಂಚೊಲ್ಲಿರಿಗೆ ಕಾರ್ ಗುಣೊಂಡುಗೆನಾರ್ನ ಏಪಿ ಬ್ರೋ ಎನ್ನ ಮಸ್ತ್ ಉಂಡು ವಿಶೇಷ ದಾದೆ ಬನ್ನೆ ಪನ್ನೊಂದು ಪೋಲಿ ಅನ್ಕೆ ಇನ್ನೊಂದು ಪೋಪೆ ವಿಶೇಷ ಬನ್ನೆ ದಾದೆ ವಿಶೇಷ
ಪಲ್ಲೆ ಅಂತ ಉಪ ಇದು ಪಣ್ಣೋಡು ಅನ್ಕೆ ನೋಡು ಆತಿ ಬಗ ದಾಲೆಚ್ಚಿ ಬೆನ್ಪುನಿ ತಿನ್ಪುನಿ ಅವೇ ವಿಶೇಷ ಆತಿ ಎತ್ತಿನ ಯಾವೇ ಬೆನ್ಪುಂದೆ ತಿನ್ನರಿಗೋಸ್ಕರ ಅಜ್ಜಿ ಪಕ್ಕಡೆ ಬರ್ತಿಗೆ ಮಲ್ಲಮ್ಮ ಮಲ್ಲಮ್ಮ ಗೊಬ್ಬುಡು ಮಾರ್ರೆ ಆತು ಸೋಕುಡು ಅನಿಸುತ್ತಿದೆ ಇಂದು ಸಚ್ಚಿಬೋಯೇನಾ ತಪಲೆ ಅಂಚಪೂರ ಕತೆ ಅಂಚಪೂರ ಕತೆ ದಾದ ಮನ್ಪುನಿ ಸೆಕೆನೆ ಎಲ್ಲ ರಾಜೇಶ್ ಬಂದು ಸೋಮವಾರ ಒಪ್ಪಿರೋದು ಬೊರ್ಚಿ ಮೂಲು ಗೀಸರ್ ಆನ್ ಮಂತದುಂಡತೆ ಕರೆಂಟ್ ಬಿಲ್ 2,000 ಚಿಲ್ಲರೆ ಬೈದುಂಡು ನಾನು ಗೀಸರ್ ಆನ್ ಬೇರೆ ಇಜ್ಜಿಂದು ಬಂತು ವಾಟರ್ ಆತನು ಮೂಲು ವರ್ಮ ಬಾಡಿಗೆ 2,000 ಮುನ್ನದು ಕರೆಂಟ್ ಬಿಲ್ಲು ಆ ಒಂದು ನಾನು ಎ ಸಿ ಬಾಂಡ ಬಂದಿನ ಬರ್ಚಿ ಬಂಗಾಪು ಕರೆಂಟ್ ಬಿಲ್ಲೆ ಕಟ್ಟದು ಜಿತ್ತೆ 2,000 ಚಿಲ್ಲರೆ ಬೈದು ಏಪ ಕಟ್ಟುನ ಐಕೆ ಇಂಚೆನೆ ಪಾಡುವೆ ഞാൻ ಇಂಚೆನೆ ಪಾಡುವೆ ಗಾಲಿ ಇಂಚೆನೆ ಪಾಡು ಎಡ್ಡೆ ಎ ಸಿ ಇರೋದು ಬೆಟರ್ ಒಂದು ಏಪಲ್ಲ ಓಡ್ಲ ಫೋನ್ ಹಾಕೊಂಡೋದು പോയിനോല് എ സി കൊണ്ടുവരാറില്ലേ ಕನ್ನೆಗೂರು ನಿಂಕು ಮಾತ ಪೋಯಿನಾ ಅಂದು ತಪಾಲೆ ಪೋಯಿನಾ ತಪ್ಪಲೆ పోయినా శోభ పోయినా అచ్చు పోయినా వనిత పోయినా ఓకేనా అంజల గుడ్ నైటా బాయా ಎಲ್ಲ ವೀಡಿಯೋ ಪಾಡುವೆವಾ ಎಲ್ಲ ಎಂಕಲ್ ಬಿರಿಯಾನಿ ಮನ್ಪುವಾ ಕಣ್ಣು ಕೂರುಡ ಅಂದಿ ಕಣ್ಣು ಕೂರು ಕಣ್ಣು ತೋಜ್ಜ ಇದೆ ಗೆಲ್ಲಿಲ್ಲಿ ಆತಿನ ಬಾಯ್ ಗುಡ್ ನೈಟ್ ಎಲ್ಲ ವೀಡಿಯೋ ಪಾಡು ಯಾಕಂದ್ರೆ ವೀಡಿಯೋ ಪಾಡ್ದೇವೆ ಕಾರ್ದೇಕುನ ಕಣ್ಣು ಕೂರ್ನಿ ಸಂತೆ ಜನ ಇಜ್ಜನ ಹಂಚಿನಿ ಬಾ ಈ ಮೆಡ್ಸಕ್ಕೆಲ್ಲ ಜೆಕೆ ಬಾಯ್ ಎಪಿ ಜೆಕೆ ಬಾಯ್ಗೆ ಓ ಜೆಕೆ ಬಿಕೆ ಎಪಿಲ ಜೆಕೆಲ ಕಾದೆ ದಿಕ್ಕುನು ಸರ್ವೀಸ್ ಕೊಂಡ ಎಡ್ಡೆ ವಾಸ್ ಇತ್ತೆ ಸರ್ವೀಸ್ ಕೊರ್ಪುಲಕ ಇಜ್ಜಿ ಎನನೆ ಇತ್ತೆ ಸರ್ವೀಸ್ ಕೊರುಡ ಆಪ್ಡ ಅಂದ ಹಾಸ್ಪಿಟಲ್ ಗಂಜಾತು ಜೆಕೆ ಬ್ರೋ ಬಾಯ್ ಎಲ್ಲ ಬಲೆ ಜೆಕೆ ಬ್ರೋ ಎಪಿ ಬ್ರೋ ಬರ್ತೀರಿ ಎಪಿ ಎನ್ನ ಬಾಯ್ ಓಕೆ ಅಕ್ಕ ಬಾಯ್ ಜೆಕೆ ಬಾಯ್ ಟಾಟಾ ಇದೇ ಕೊಂಚ ಯೋಗೇಶ್ ಅನ್ನ ಕೈ ಕೊರ್ದು ಬಾರಿ ಬಂಗಾಣ ಇದೇ ಕೊಂಚ ಟಾಟಾ ಬಟ್ ಕೈ ಹೊಂಜ ಕಣ್ಣಗನೆ ಮಂಡೆ ಚಾಪು ಸೂಪರ್ ಲೈವ್ ಥ್ಯಾಂಕ್ ಯು ಜೆಕೆ ಇಂಚೆ ಡೇಮ್ ಓಕೆ ಪಡವೆ ಮಸ್ತ್ ಸಪೋರ್ಟ್ ಬಂದಾರವೆ ಇಂಚೆನೆ ಸಪೋರ್ಟ್ ಮಂತೊಂದು ಉಪ್ಪುಲೆ ಇಂಕ ಪಾಪದಲ್ಲಿ ಲೇ ಎಪಿ 2K ಕರಿಂಡಿ ಎನ್ನ 2K ಕರಿಂಡು ಅಂಚೆ ನಂಜಿ ವಾಚ್ ಅವರ್ ಕಂಪ್ಲೀಟ್ ಆಂಡ ಏನು ಫುಲ್ ಕಂಪ್ಲೀಟ್
ಯಾನು ವೈಟ್ ಇಂದು ಮಂತಿನಿಕ್ಲ ಸಾರ್ಥಕ. ಓಕೆ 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 ಅಕ್ಕ. ಎಲ್ಲ ವಿಡಿಯೋ ಅನ್ಬೋದು. ಕಂಗ್ರ್ಯಾಚುಲೇಷನ್, ಥ್ಯಾಂಕ್ ಯು. ಪೂರ ನಿಕ್ಕಲ್ಲ ಪೂರ ಸಪೋರ್ಟ್ ಅವೇ, ನಿಕ್ಕೆಲ್ಲ ಸಪೋರ್ಟು ನಿಕ್ಕಲ್ಲ ಸಹಕಾರ. ಇಂಚಿನ ಲಾಸ್ಟ್ ಮುಟ್ಟ ಉಪ್ಪುನ ಅವೇ, ಇಂಚಿನ ಲಾಸ್ಟ್ ಮುಟ್ಟ ಉಪ್ಪುಲೆ. ನಾನು ಬತ್ತಿರ ಶ್ರಮಕ್ಕೆ ದೇವೇರು ಒಂದಂತೆ ಫಲ ಕೊರೊಂದುಲ್ಲೇರು ತೂಕ ಏಪ ಪೂರ ಕೊರ್ಪೇರು ತೂಕ ಚೂರು ಚೂರು ಬಿರ್ಕುನಿ ಎಂಕ್ ದೇವೇರು ಅಲ್ಪ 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 ಪೆಜ್ಜೊಂದು ಪೋಲಾಯಿ ಎಂದು ಪಂಡ್ರೆ ಅಪ್ಪಜಿ ಏಪ ಲಕ್ಕಿ ಸ್ಟಾರ್ ಬರ್ಪುಂಡ ದೇವರಿಗೊರೆ ಗೊತ್ತು ಅದೇ.